ನಮ್ಮನ ಮಾತ ದೇವದೇವನ ಮನಸ್ಸು ಸ್ಮರಣೆ ಮಂತೊಂದು ನನ್ನ ಮಾತ ಗುರಿಗಳಿಗೆ ವಂದನೆ ಮಂತೊಂದು ಒಂದು ಎಡ್ಡೆ ಒಂದು ಸತ್ಕಾರ್ಯಾಗ ನಾವು ಮಾತೆಲ್ಲ ಮುಲ್ಪ ಸೇರ್ದ ಮಾತೆರೆಗಳ ಆ ಒಂಜಿ ದೂರವಾಣಿ ಕರೆ ಅಚಂದಾನ ಪರ್ಸನಲ್ ತೆಗೆದು ಪಂಡದು ನಿಕ್ಲು ಮಾತೆಲ್ಲ ಏನಿ ಬೈದರು ನಿಕ್ಲು ಮಾತೆರೆಗಳ ಚುರುಕಾದ ಸ್ವಾಗತ ಮಂತೊಂದು ಬಹಳ ಮುಖ್ಯವಾದ ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಮಹರ್ಷಿ ಆನಂದ ಗುರೂಜಿಯರ್ನ ಒಂಜಿ ಶುಭಾಶೀರ್ವಾದಡು ನಮ್ಮ ಖ್ಯಾತ ನಾಟಿ ವೈದ್ಯ ಡಾಕ್ಟರ್ ಎಂ ಮುರಳಿ ಕುಮಾರ್ ಅರ್ನ ಒಂಜಿ ಅಧ್ಯಕ್ಷತೆಡು ಬರ್ಪಿನಂಚಿನ ನಮ್ಮ ಶಶಿಧರಣ್ಣನ ಒಂಜಿ ಕಾರ್ಯಾಧ್ಯಕ್ಷತೆಡು ಬರ್ಪಿನ ಡಿಸೆಂಬರ್ 21, 22, 23 ಮೂಜಿ ದಿನ ನಮ್ಮ ಕುಡ್ಲದ ಕೂಳೂರದ ಗೋಲ್ಡ್ ಪೆನ್ಸ್ ಸಿಟಿತ ಆ ಮೈದಾನಡು ಒಂದು ಬಾರಿ ಮಲ್ಲ ಯಾಗ ಶ್ರೀ ಧನ್ವಂತರಿ ಮಹಾಯಾಗ ನಡಪೆರು. ಈ ಯಾಗದ ಪೂರ್ವಭಾವಿಯಾದ ಒಂಜಿ ಈ ಬಾಗಡು ಉಳ್ಳಾಲದ ಬಾಗಡ್ಲ ಐತ ಬಗ್ಗೆ ಜನಕ್ಲೆಗೆ ಗೊತ್ತಾವಡು ಬಗ ಬಾರಿ ಶೋಕದ ಒಂಜಿ ಸಮಿತಿಲ ಐಕ್ ರಚನೆ ಆವಡು ಪಂಪಿನ ಒಂಜಿ ಎಡ್ಡೆ ಉದ್ದೇಶನ ದಿವೊಂದು ನಿಕ್ಲ ಮಾತಿರಲ್ಲ ಇಡೇ ನಮ್ಮ ಲೇಯ್ದ ಬೈದಿನ ಮಾತೆರೆಗಳ ಪಿರನ ಸ್ವಾಗತ ಕೊರೊಂದು ವೇದಿಕೆದ ಮೆತ್ತು ಇನಿತ್ತ ಈ ಒಂದು ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೋ ಒಂದು ಈ ಒಂದು ಕಾರ್ಯಕ್ರಮ ಪೊರ್ಲು ಮಂತು ಕೊರಿಯರೆ ಬೈದಿನಾರು ನಂಗೆ ಮಾತೆರೆಗಳ ಬಹಳ ಆತ್ಮೀಯರಲ್ಲ ಶಶಿಧರ ಹೆಗ್ಡೆ ಮಹಾನಗರ ಪಾಲಿಕೆದ ಆ ಮೇಯರ್ ಅದು ಪುನಗ ಒಂದು ಮೇಯರ್ ಒಂದು ಎಡ್ಡೆ ಆ ಅರ್ಥ ಕೊರ್ತು ಆ ಒಂದು ಗಣಸ್ತಿಕೆಯನ್ನು ಮಾತೆರೆಗಳ ತೆರಿಪಾದು ಆ ಒಂಜಿ ಸ್ಥಾನಡು ಆ ರೀತಿ ಕೆಲಸ ಮನ್ಪೊಳಿ ಪಂಡದಿನ ಸಮಾಜಕ್ಕೆ ತೆರಿಪಾದಿನ ಗೌರವಾನ್ವಿತ ನಮ್ಮ ಶಶಿಧರ ಹೆಗ್ಡೆ ಈ ಒಂದು ಯಾಗ ಸಮಿತಿಡು ಆರ ಕಾರ್ಯಾಧ್ಯಕ್ಷರಾದ ಅವತ್ತಂದೆ ನಮ್ಮ ಶ್ರೀ ಗುರು ವೈದ್ಯನಾಥ ಶ್ರೀದೇವಿ ಚಾಮುಂಡೇಶ್ವರಿ ದೇವಸ್ಥಾನ ಬಿಜಯ್ ಕಾಪಿಕಾಡು ನೆತ್ತ ಅಧ್ಯಕ್ಷರಾದಲ ಮಸ್ತ್ ಸಮಾಜಮುಖಿಯಾದ ಕೆಲಸ ಮಂಪುಣ ಶಶಿಧರ ಹೆಗ್ಡೆ ಈ ಸಮೇತ ಗುರ್ಕಾನ್ ವಹಿಸೋದೇ ಅರಣ್ಯ ನಿಕ್ಲ ಮಾತೆಲ್ಲ ಪರವಾದ ಆತ್ಮೀಯವಾದ ಸ್ವಾಗತ. ಈ ಒಂಜಿ ಧನ್ವಂತರಿ ಯಾಗದ ಬಗ್ಗೆ ಚುಟ್ಟುಕಾದ ಒಂಜಿ ಎರಡು ಮೂಜಿ ಪಾತ್ರ ಪನ್ಪೆ ಧನ್ವಂತರಿ ಯಾಕ ಪಂಡ ಯಾನೊಂಜಿ ನಾಟಿ ವೈದ್ಯ ಅದು ದಯಪಂಡ ಎನ್ನ ಅಜ್ಜರು ಒಂಜಿ ನಾಟಿ ವೈದ್ಯ ಆದಿತ್ತರು ಆ ಅರೆಡ್ದು ಬಕ್ಕ ಎನ್ನ ಅಮ್ಮ ಆ ಒಂಜಿ ಪರಂಪರೆನು ಒರಿಪಾವಡು ಪನ್ಪನ ಉದ್ದೇಶಡು ಆರು ನರ್ಸ್ ಆದಿತ್ತಂದಲ್ಲ ಆ ಒಂಜಿ ಕಾಯಕನಾರು ಮುಂದುವರಿಸೊಂದು ಬತ್ತಿತ್ತರು ಐಡ್ದು ಬಕ್ಕ ಒಂತ ಸಮಯದ ಬಕ್ಕ ಎನ್ನ ಬೇತರೀತದ ವ್ಯವಹಾರ ಇತ್ತಂದಲ್ಲ ಬಿಸ್ನೆಸ್ ಇತ್ತಂದಲ್ಲ ಆರು ಒಂಜಿ ದಿನ ಏನನ್ನು ಲೆತ್ತದ ಪಂಡೇರು ಈ ಮಾತೆಲ್ಲ ಬಡ್ದು ನಮ್ಮ ಅಜ್ಜರು ಮಲ್ತಿನಂಚಿನ ಒಂಜಿ ಕಾಯಕನ್ನು ನಮ್ಮ ಮುಂದುವರಿಸೊಂದು ಬರೋಡು ಪನ್ಪನ ಉದ್ದೇಶಡು ಏನನ್ನು ಆ ಒಂಜಿ ನಾಟಿ ವೈದ್ಯ ಕಾಯಕೋಗು ಸೇರ್ಪಡೆ ಮಾಡ್ತಾರೆ. ಈ ಪೊರ್ತುಡು ಏನು ಮಾತೆಲ್ಲ ಬಡ್ದು ಅರ್ನೊಟ್ಟಿಗೆ ಆ ಒಂಜಿ ಗಿಡಮೂಲಿಕೆದ ಔಷಧಿ ಕೊರ್ಪನ ಕಾಯಕೊಡು ಏನಲ್ಲ ತೊಡಗಿಸಿ ಒಂದು ಬತ್ತೆ ಐಡ್ದು ಬಕ್ಕ ದುಂಬಾರು ಕ್ಯಾನ್ಸರ್ಗದೆಲ್ಲ ಮರೆತು ಕೊರಂದಿತ್ತಿದ್ದೇರು ಬಾಕಿದ ಮಾತಾ ಕಾಯಿಲೆಗಳ ಮರೆತು ಕೊರಂದಿತ್ತೇರು ಒಂಜಿ ದಿನ ಎಂಡ ಪಂಡೇರು ಕ್ಯಾನ್ಸರ್ ಪನ್ಪನೊಂಜಿ ಕಾಯಿಲೆ ಭಾರಿ ಜೋರುಡು ಉಂಡಿತ್ತೆ ಐಕ್ ನಮ್ಮ ಒಂಜಿ ಔಷಧಿನ ಕಂಡು ಹಿಡಿದು ಅವೇನೊಂಜಿ ಔಷಧಿನ ಏನು ಕೊರೊಂದು ಬರಡು ಪನ್ಪನ ಉದ್ದೇಶಡು ಇಂಕ್ಲೊಂಜಿ ಕ್ಯಾನ್ಸರ್ಗೆ ಅರ್ನ ಒಂಜಿ ಅಪ್ಪಣೆದ ಮಿತ್ಯ ನೈಕ್ ಯಾನ್ಲಾರ್ಲ ಸೇರಿದೊಂದು ಮರ್ದನ್ನು ತಯಾರು ಮಾಡ್ತಾ ಅರೆಗ್ ಪ್ರಥಮವಾದವೇನು ಕೊರಿಯ ಆದ್ರೆ ಡಾಕ್ಟರ್ ನಡೆಲ್ಲ ಪೋತಿದ್ದಾರೆ ಓಡೆಲ್ಲ ಪೋತಿದ್ದಾರೆ ಸ್ಕ್ಯಾನಿಂಗ್ ಮಾತ್ರ ಅದಕ್ಕೆ ಕ್ಯಾನ್ಸರ್ ಪಂಡದು ಗೊತ್ತಾದಿತ್ತಂಡು ಕಿಮಿಯೋಥೆರಪಿ ಕೊರಡು ಬಂದು ಡಾಕ್ಟರ್ ಸೂಚನೆ ಮಾಡ್ತಿರ್ತಾರೆ ಆಂಡಲ್ಲ ಆರು ಬತ್ತದ ಇಂಕಲ್ಲ ಟ್ರೀಟ್ಮೆಂಟ್ ತೆತ್ತೊನಿಬೇಕ ಆರು ಸಂಪೂರ್ಣವಾದ ಇಟ್ಟು ಗುಣಮುಖ ಆಯರು ಐದು ಬಕ್ಕ ಇಂಕ್ಲಕ್ಕೆ ಧೈರ್ಯ ಬರ್ತದೆ ಕ್ಯಾನ್ಸರ್ಗೆ ಮರ್ದು ಕೊರಲಿ ಪಂಡದು ಎಂಕ್ಲ ಅವೇನು ಮುಂದುವರಿಸೊಂದು ಬತ್ತ ಐದು ಬಕ್ಕ ಒಂಜಿ ದಿನ ಎನ್ನ ಅಮ್ಮ ಎಂಡ ಒಂಜಿ ಸೂಚನೆ ಕೊರಿಯರು ಗಿಡಮೂಲಿಕೆಯನ್ನು ಸೇರ್ಪಾಡೆ ಮಲ್ತದು ಒಂಜಿ ಧನ್ವಂತರಿ ಯಾಗ ಪನ್ಪುನ ನಮ್ಮ ಮಲ್ಪೊಡು ಪನ್ಪುನ ಒಂಜಿ ಎಂಡ ತೆರಿಪಾಯರು ಇಂಕ ಮಸ್ತ್ ಚಿಂತೆ ಎಂಡಾಯ್ತ ಬಗ್ಗೆ ಪನ್ನಕ ಯಾನಪಗ ಆ ನೆಕ್ ಸೇರ್ದಿನಾತ್ರೆ ಆ ಒಂಜಿ ಕಾರ್ಯದ ಕ್ಷೇತ್ರಗು ಅಂಡಲೆ ಆನರಡು ಆ ಒಂದು ಒಪ್ಪಿಗೆ ಕೊರಿಯ ದಯಪಂಡ ಆರು ಪಂಡಿನ ಆರ್ಲ ಒಂಜಿ ಬಾರಿ ಮಲ್ಲ ದೈವ ಭಕ್ತಿ ಆದಿತ್ತರು ಆರು ಪಂಡಿನ ಪಾತೆರಡು ದಂಡಲ ಒಂಜಿ ದೈವ ಸಂಕಲ್ಪ ಇಜ್ಜಂದಾರು ಪನಿಯರ ಸಾಧ್ಯ ಇಜ್ಜಿ ಪನ್ಪನ ಒಂಜಿ ಆಲೋಚನೆ ಎನ್ನ ಮನಸ್ಸಿಡ್ಲ ಬರ್ತಂಡು
ಖಂಡಿತಮ್ಮ ನಮ್ಮ ಮಲ್ಪುಗ ಧನ್ವಂತರಿ ಆಗ ಪಂಡೆ ಆಂಡ ಆರು ಆ ಪಂಡದು ಒಂಜಿ ವರ್ಷೋಡಾರು ದೇವರನ್ನ ಪಾದ ಸೇರಿಯರು ಅಂಡ ಅವ್ರನ್ನ ಪಾತೇರನ್ನು ಒರಿಪೋಡು ಪನ್ಪುನಂಜಿ ಸಂಕಲ್ಪ ಯಾನು ಮಲ್ತದು ಆರು ದೇವರನ್ನ ಪಾದ ಸೇರಿನ ಬಕ್ಕದ ವರ್ಷೋಡೆ ಯಾನೊಂಜಿ 350 ಗಿಡಮೂಲಿಕೆದ ಒಟ್ಟು ಮಲ್ತದು ಎಂಕಲ ಬಿಜಯ್ ಕಾಪಿಕಾಡು ಶ್ರೀ ಗುರುವೈದ್ಯನಾಥ ಶ್ರೀದೇವಿ ಚಾಮುಂಡೇಶ್ವರಿ ಕ್ಷೇತ್ರೋಡು ಒಂಜಿ ಧನ್ವಂತರಿ ಆಗೋ ಮಲ್ಪಡ್ಪನ ಉದ್ದೇಶಡ್ಯಾನ ಅಲ್ಪ ಕಾರ್ಯೋಗು ಜತ್ತೆ ಆ 350 ಗಿಡಮೂಲಿಕೆಯನ್ನು ಸಂಗ್ರಹ ಮಲ್ತದು ಹೆಚ್ಚ ಪ್ರಚಾರ ಕೊರಂದೆ ಆ ಏರಿಯಾದಕ್ಕೆ ಮಾತ್ರ ತೆರಿಪದ್ಯಾನು ಆ ಒಂಜಿ ಧನ್ವಂತರಿ ಆಗೋಣ ಮಲ್ಪ ಆಂಡಲ ಐಟೊಂಜಿ 3,400 ಜನ ಸೇರಿಯರು ಇಂಕವು ಭಾರಿ ಖುಷಿ ಆಂಡು ದಯಪನ್ನಗ ಆ ಬೈದಿನಕಲ್ನ ಪುರ ಒಂಜಿ ಖುಷಿನ ತುಂಡ ನನ್ನ ದುಂಬಗ್ಲ ಒಂಜಿ ಯಾಗ ಮಲ್ಪೋಡು ಪನ್ಪನ ಇಂಕೊಂಜಿ ಆಶೆ ಪುಟ್ಟುಂಡು ಐತ ಮರು ವರ್ಷನೇ ರೆಡ್ಡನೆ ಯಾಗ ಮಲ್ಪೋಡು ಪನ್ಪನ ಒಂಜಿ ಸಂಕಲ್ಪನ ಮಲ್ತೆ ಐಕೆ ಅನು ಇಂಕಲ್ಲ ಒಂಜಿ ಆತ್ಮೀಯ ಗುರೂಜಿ ಆಯ್ನಂಚಿನ ಡಾಕ್ಟರ್ ಮಹರ್ಷಿ ಆನಂದ ಗುರೂಜಿ ನಡೆ ಪೋಯ ಅರಡೆ ಅನ್ನ ವಿಷಯನ ತೆರಿಪಾಯ ಅರೆಗೆ ಭಾರಿ ಖುಷಿ ಆಂಡು ಆರ್ಪಂಡ್ಯರು ಖಂಡಿತವಾಗಿಯೂ ನಾನು ಈ ಕಾರ್ಯಕ್ರಮಕ್ಕೆ ಬರುತ್ತೇನೆ ಪನ್ಪನ ಒಂಜಿ ಸೂಚನೆ ಕೊರಿಯರು ಆ ಸೂಚನೆ ಪ್ರಕಾರ 1,008 ಗಿಡಮೂಲಿಕೆದ ಒಂಜಿ 2ನೇ ಧನ್ವಂತರಿ ಮಹಾಯಾಗವು ದಿನಲ ನಿಗದಿ ಮಲ್ತ ಐತ ಅಧ್ಯಕ್ಷಗಿರಿನ ಇಂಕಲ್ಲ ದೇವಸ್ಥಾನದ ಅಧ್ಯಕ್ಷರಾಯಿನ ಶ್ರೀಯುತ ಶಶಿಧರ್ ರೆಡ್ಡಿಗೆ ಜವಾಬ್ದಾರಿಯನ್ನು ಕೊರಿಯ ಅರ್ನ ಒಂಜ ಜವಾಬ್ದಾರಿಯುತ ನೆಟ್ಟು 2015ನೇ ಸಾವಿಡ ಮಾರ್ಚ್ 6, 7, 8 ಗಾವು ಧನ್ವಂತರಿ ಯಾಗ ನಡೆತಂಡು ಆ ಯಾಗಗೂ ಮಹರ್ಷಿ ಆನಂದ ಗುರೂಜಿ ಮಂಗಳೂರಿಗೆ ಪ್ರಥಮ ಬಾರಿಗೆ ವಾರು ಬತ್ತೀನಿ ಆರು 3 ದಿನಲ ಆ ಕಾರ್ಯಕ್ರಮ ಭಾಗವಹಿಸಿದ್ದು ಆ ಒಂಜಿ ಕದ್ರಿ ಕ್ಷೇತ್ರದ ಶ್ರೀ ವಿಠಲ್ ದಾಸ್ ತಂತ್ರಿ ಹಿಮೇರ್ನ ಒಂಜಿ ಪೌರಾಯುಕ್ತದ ಆ ಕಾರ್ಯಕ್ರಮ ನಡೆತಂಡು ಆಂಡ ಆ ಕಾರ್ಯಕ್ರಮ ಅತ್ಯುತ್ತಮವಾದ ಯಶಸ್ವಿಯಾದ ಸಾಧಾರಣ 3 ದಿನದ ಕಾರ್ಯಕ್ರಮ ಒಂಜಿ 40,000 ಜನ ಮುಟ್ಟ ಸೇರ್ದಿತ್ತೇರು 5 ಬಕ್ಕನು ಯಾಪಲ ಒಂಜಿ ಓಲ ಒಂಜಿ ನಮ್ಮ ಕಾರ್ಯ ದೇವರನ ಕಾರ್ಯ ಮಲ್ಪೊಂಡ ಅವೇನು ರೆಡ್ಡೆಟ್ ಉಂತಾಯಿರ ಬಲ್ಲಿ ಪನ್ಪನ ಇಂಕೊಂಜಿ ಮನಸ್ಸುಡಾಂಡು ಪ್ರಶ್ನೆ ಚಿಂತನೆ ಮಲ್ಪನಗಲ 3 ಜನ ಯಾಗ ಮಲ್ಪೊಡೆ ಪನ್ಪನ ಒಂಜಿ ಪ್ರಶ್ನೆ ಚಿಂತನೆ ಬತ್ತುಂಡು 5 ಬಕ್ಕ 3 ಜನ ಯಾಗ ಮಲ್ಪೊಡು ನಾನು ಐತ ಮರು ವರ್ಷನೇ ಪ್ರಯತ್ನ ಮಲ್ತೆ ಡಾಕ್ಟರ್ ಆನಂದ ಗುರೂಜಿಡೆಲ್ಲ ಪಂಡೆ ಅಂಡಲ ಇಂಕ ಅವೇನು ಮಲ್ಪೆರೆ ಸಾಧ್ಯ ಐಜಿ ಕೂಡ ಐತ ಮರು ವರ್ಷಡು ಕೂಡ ಪ್ರಯತ್ನ ಮಲ್ಪೆರೆ ಸಾಧ್ಯ ಐಜಿ ಈ ವರ್ಷ ದದನ ದೇವರನ ಐಕೊಂಜಿ ಒಪ್ಪಿಗೆ ದಿಕ್ಕದಂಡು ನಿಕಲ್ನ ಮಾತೇರ್ನೆಲ್ಲ ಸಹಕಾರ ದಿಕ್ಕದಂಡು ಧೈರ್ಯೋಡ ಆ ಒಂಜಿ ಕಾರ್ಯಗಳನ್ನು ಜೈದೆ 2008 ಗಿಡಮೂಲಿಕೆನು ಸಮರ್ಪಣೆ ಮಲ್ತದು ಇಡೀ ಲೋಕ ಕಲ್ಯಾಣಾರ್ಥಗಾದು ಅವೇ ರೀತಿ ಸಮಸ್ತ ಜನರ ಆರೋಗ್ಯ ಸುಭಿಕ್ಷೆಗಾದು ಅವತ್ತಂದೆ ನಮ್ಮ ಕರಿನ ವರ್ಷ ತುಯ್ಯ ಈ ಪ್ರಕೃತಿ ವಿಕೋಪ ಅದು ಮಾತಾ ಕಡೆಟ್ಲ ಮಸ್ತ್ ಅನಾಹುತ ಆತಂಡು ಆ ಒಂಜಿ ಪ್ರಕೃತಿ ವಿಕೋಪ ನನಮಿತ್ತಿಗೆ ಆಯರ ಬಲ್ಲಿ ಪನ್ಪನ ಒಂಜಿ ಸಂಕಲ್ಪಲ್ಲ ದೀದು 3 ಜನ ಧನ್ವಂತರಿ ಆಗೋಗಿ ಇಂಕುಲು ಜೈದ ಒಂದು ಖಂಡಿತವಾದ ಯಶಸ್ವಿ ಆಪುಂಡು ನಿಕಲ್ನ ಮಾತೇರ್ನ ಸಹಕಾರ ಇತ್ತಂಡ ಅಂಚಿನ ದೇವರನ ಆಶೀರ್ವಾದ ಇತ್ತಂಡ ಖಂಡಿತವಾದ್ಲ ಯಶಸ್ವಿ ಆಪುನ ಪನ್ಪನ ನಂಬಿಕೆ ಎಂಕೊಂಡು ಬಹುಶಃ ಧನ್ವಂತರಿಯಾಗ ಮಾತೆಯಾಗೊಲ್ಲ ಆಪುಂಡು ಧನ್ವಂತರಿಯಾಗ ಓಲ್ಲ ಆಪುನ ಬಾರಿ ಅಪರೂಪ ಆತಿನ್ಲ ಇಜ್ಜಿ ಪ್ರಥಮ ಬಾರಿ ಆಯ್ನವು ದುಮ್ಮುದ ಕಾಲೋಡು ಋಷಿಮುನಿಕಲ್ನ ಕಾಲೋಡು ಇಂಚಿನ ಒಂಜಿ ಧನ್ವಂತರಿಯಾಗೊಲ್ಪುರ ಆತನ ಪನ್ಪಿನ ಒಂಜಿ ಉಲ್ಲೇಖ ಉಂಡು 5 ಬಕ್ಕ ಓಲ್ಲ ಆತುಜಿ ಅಂಚೆ ನಡೆದತ್ರ ಈ ಒಂಜಿ ಕಾರ್ಯಕ್ಕೂ ಈ ಒಂಜಿ ಧನ್ವಂತರಿಯಾಗದ ಉದ್ದೇಶದಾದ ಪಂಡ ಆತು ಗಿಡಮೂಲಿಕೆಲ್ಲ ಸಮರ್ಪಣೆ ಮಲ್ತುಂಡಲ ಐಟ್ ಅತ್ಯಮೂಲ್ಯವಾದ ಔಷಧಿದಲ ಗುಣಕುಲುಂಡು ಆ ಗಿಡಮೂಲಿಕೆಡು ಅವು ನಮ್ಮ ವಾತಾವರಣದ ಮಿತ್ತು ಅಂಚಿನ ಮಾತಾ ಜನಕಲ್ನ ಮಿತ್ತುಲ ಅವು ಯಾಗ ಮಲ್ಪನ ಪೊರ್ತುಡು ಐತ ಪರಿಣಾಮ ಖಂಡಿತವಾದ ಬೀರುಣ ಪನ್ಪನಕ್ಕೆ ರಡ್ಡನೆ ಧನ್ವಂತರಿ ಆಗೋಡು ಇಂಕ್ಲು ಮಲ್ತಿನೆಟ್ ಇಂಕ್ ಮಸ್ತ್ ಜನತ ಅಭಿಪ್ರಾಯ ವ್ಯಕ್ತ ಆತಂಡು ದಯಪನ್ನಗ ಐಟಿ ಅನ್ನು ಪ್ರಸಾದವಾದ ಐತ ಭಸ್ಮನೇ ಇಂಕ್ಲು ವಿತರಣೆ ಮಲ್ತದ ಮಸ್ತ್ ಸಾವಿರಗಟ್ಟಲೆ ಬತ್ತೆ ಜನಕ್ಕಳು ಅವೇನು ದೆತಂಪೋತೇರು ಒಂಜಿ ವಾರೋಡ್ದು ಬಕ್ಕ ಅಕಲ್ನ ಬಕ್ಕ ಇಂಕ್ ಫೋನ್ ಮುಖಾಂತರಗಳು ತೆರಿಪಾದೇರು ಆ ಭಸ್ಮೋಡ್ದತ್ತನ ಇಂಕಲ್ನ ಆರೋಗ್ಯಡು ಮಸ್ತ್ ಗುಣಮುಖ ಕಣ್ಣದು ಬೈದಂಡು ಐದು ಮಸ್ತ್ ನಾನಾ ರೀತಿಯ ಪ್ರಯೋಜನ ಇಂಕ್ಲೈದು
ತೋಜಿದ ಬೈದನ್ ಪನ್ಪನ ಒಂಜಿ ಅಭಿಪ್ರಾಯ ನಕುಲು ತೆರಿಪಾದೇರು ಅಂಚಾಯಿನಟ್ಟತ್ತಡ ಈ ಒಂಜಿ ಧನ್ವಂತರಿಯ ಕೊಡ್ಲ ನಿಕುಲು ಮಾತೇರ್ಲ ಭಾಗಿಯಾದ ಸಂಪೂರ್ಣವಾದ ದಯಪನ್ನಕ ಒಂದು ಒರಿಯರ್ದು ರಡ್ಡು ಜನರ್ದು ಆಪುನ ಯಾಗಾತ್ ಈ ಯಾಗ ನಮ್ಮ ಮಂಗಳೂರು 4th ಮೈಲ್ ಪನ್ಪನ ಜಾಗ ಉಂಡು ಅಲ್ಪ ಗೋಲ್ಡ್ ಪಿಂಚ್ ಎಂದೊಂಜಿ ಸಿಟಿ ಪನ್ಪನ ಒಂಜಿ ಮೈದಾನ ಉಂಡು ಐಟ್ 100 ಎಕರೆ ಜಾಗ ಉಂಡು ಆ ಜಾಗನು ನಮ್ಮ ಗೋಲ್ಡ್ ಪಿಂಚಿದ ಪ್ರಕಾಶ್ ಶೆಟ್ಟಿ ಐತ ಧನಿಕುಲಾದುಲ್ಲೇರು ಅರೆಡ ಪಂಡಿ ಕೂಡಲೇ ಆ ಜಾಗನು ಈ ಒಂಜಿ ಪವಿತ್ರ ಕಾರ್ಯಗಾರ ಸಂಪೂರ್ಣ 100 ಎಕರೆ ಜಾಗಲ್ಲ ನಿಕ್ಲೆ ಬೋಡೈಲ ಕಾವಿನ ಉಪಯೋಗ ಮನ್ಪಲೆ ಪಣದಾರು ಬುಡ್ದು ಕೊಡ್ತೇರು ಒಂದು ಭಾರಿ ಒಂಜಿ ಸಂತೋಷ ದಯಪನ್ನಗ ಈ ಒಂಜಿ ಯಾಗೋಡು 21, 22, 23 21ನೇ ತಾರೀಕು ದಾನಿಗೆ ಒರೆ ಕಾಣಿಕೆದ ಒಂಜಿ ಮೆರವಣಿಗೆ ನಡಪೆರೆ ಉಂಡು 22ನೇ ತಾರೀಕು ದಾನಿ ಅಶ್ಲೇಷ ಬಲಿ ನಾಗದರ್ಶನ ಆಯರೆ ಉಂಡು ಕಾಂಡದ ಪೊಡ್ತು ಮಧ್ಯಾಹ್ನದ ಬಕ್ಕ ನಮ್ಮ ಧನ್ವಂತರಿ ಎಂಚ ಉಂದಾಯಿನ ಪನ್ನಗ ಸಮುದ್ರ ಮಂತರ ಪನ್ಪನೊಂಜಿ ಇದು ದುಂಬುದ ಕಾಲೋಡು ನಡತದುಂಡು ಸಮುದ್ರೋಡೆ ಆ ನೆಡ್ದು ಧನ್ವಂತರಿ ಅಮೃತ ಕಲಶದ ಮುಖಾಂತರ ಉದ್ಭವ ಆದ ಬೈದಿನಿ ಅವೇ ರೀತಿಡು ಒಂಜಿ ಈಸರಿಂಕ್ಲು ಸಮುದ್ರದ ಬದಿಟ್ಟು ಸಮುದ್ರ ಮಂತದ ರೀತಿಡು ಮಲ್ತದ ಅಮೃತ ಕಲಶಂದೀದು ಐಕ್ ಮಹರ್ಷಿ ಆನಂದ ಗುರುಜಿ ಕೂಡ ಆ ಪೊಡ್ತುಡು ಅವ್ಲು ಇತ್ತದು ಅವೇ ರೀತಿ ನಮ್ಮ ತಂತ್ರಿಲ್ಲ ಆ ಜಾಗಡಿತದು ಸಮುದ್ರ ರಾಜದ ಪೂಜೆ ಮಲ್ಪಾದು ಆ ಸಮುದ್ರ ಮಂತರ ಆದೈಕ್ ಪೂಜೆ ಅದು ಆ ತಂಬಿಗೆ ಆ ಅಮೃತ ಕಲಶನು ಆ ಯಾಗದ ಜಾಗಗೆ ಐತೊಟ್ಟಿಗೆ ಗಿಡಮೂಲಿಕೆಗಳು ಅಲ್ಪ ಪೂಜೆ ಸಮರ್ಪಣೆ ಮಾಡ್ತು ಆ ಒಂಜಿ ಮೆರವಣಿಗೆದ ಮೂಲಕ ಯಾಗದ ಜಾಗಕ್ಕೆ ಕೊನೆಯರುಂಡು ಅವೇ ರೀತಿ 23ನೇ ತಾರೀಕು ದಾನಿ ಪುಲ್ಯಕಾಂಡದಾನಿ ಆಜಿ ಗಂಟೆಗೆ ಸರಿಯಾದ ಧನ್ವಂತರಿ ಮಹಾಯಾಗ ಸ್ಟಾರ್ಟ್ ಆಪುಂಡು ಅವು ಮಧ್ಯಾಹ್ನದ ಪೊಡ್ತು 12:30 ಗಂಟೆಗೆ ಪೂರ್ಣಾವತಿ ಆದ ಮಹಾ ಅನ್ನ ಸಂತರ್ಪಣೆ ಆದ ಬಕ್ಕೊಂಜಿ ಸಭಾ ಕಾರ್ಯಕ್ರಮ ನಡಪರೆ ಉಂಡು ಈ ಲಾಸ್ಟ್ದ ಕಾರ್ಯಕ್ರಮಡು ಸಾಧಾರಣ 1 ಲಕ್ಷದ ಮಿಕ್ಕಿ ಜನಕ್ಕಳು ಬರ್ಪನ ಪನ್ಪನ ನಿರೀಕ್ಷೆ ಇತ್ತೇನೆ ಇಂಕ್ಲೆಗೆ ತಿಕ್ಕದುಂಡು ಐಕ್ ನಮ್ಮ ಮಾತೆರ್ಲ ತಯಾರಾಡು ಐತೊಟ್ಟಿಗೆ ಈ ಒಂಜಿ ವಿಶೇಷದಾದ ಪಂಡ ನಮ್ಮ ರಾಷ್ಟ್ರದ ಭಾರತದ ರಾಷ್ಟ್ರಪತಿ ಆಯ್ನ ರಾಮನಾಥ್ ಕೋವಿಂದ್ ಆರ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬರ್ಪೆ ಪನ್ಪನ ಒಂಜಿ ಸೂಚನೆಯನ್ನು ಕೊಡ್ತೇರು ಆರು ಖಂಡಿತವಾಗ್ಲ ಈ ಕಾರ್ಯಕ್ರಮದ ಭಾಗ್ಯಾಗ್ತೇರು ಪನ್ಪನ ಒಂಜಿ ಆಶಯ ನಮ್ಮಡ ಉಂಡು ಐಕ್ ನಮ್ಮ ಮಾತೆರ್ಲ ಒಟ್ಟಾದು ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಆವಡು ಅಂಚೆನೆ ಇನ್ನು ನಮ್ಮ ಉಳ್ಳಾಲದ ವಲಯ ಸಮಿತಿನ ಒಂಜಿ ರಚನೆ ಮಲ್ಪಡು ಪನ್ಪನ ನಿರ್ಧಾರ ಮಲ್ತದ ನೆಟ್ಟು ಮಾತೆರ್ಲ ನಮ್ಮ ಒಗ್ಗಟ್ಟಿಡು ಒಮ್ಮನಸಿಡು ಅವೇ ರೀತಿ ಪಕ್ಷ ಭೇದ ಮರತದು ಮಾತಾ ಪಕ್ಷದಕ್ಕಲ್ಲ ನೆಟ್ಟು ಸೇರ್ದು ಈ ಒಂದು ಕಾರ್ಯನು ಯಶಸ್ವಿ ನಿಖಲ್ ಮಾತೆರ್ಲ ಸಹಕಾರಿ ಮಲ್ಪಡು ಬಂದಿದೆ ನಿಖಳ ವಿನಂತಿ ಮಲ್ತೊಂದು ಎನ್ನ ಈ ಪಾತ್ರನ ಮುಗಿತು ನಮ್ಮ ಎಲ್ಲೆಂದ ಕಾರ್ಯಕ್ರಮಕ್ಕೆ ಇಜ್ಜರ್ನಲ್ಲ ಪೂರ್ವ ತಯಾರಿಗೆ ಮಾತದಿನಲ್ಲ ಇಪ್ಪುವರು ಪಂಡದ ಶ್ರೀ ಆನಂದಕ್ಕೆ ಆಸೈಗೊಲ್ಲಿ ನಿವೃತ್ತ ಶಿಕ್ಷಕರೇ ಆರೆಲ್ಲ ಗೌರವ ಸಲಹೆಗಾರರಾದ ಸಮಿತಿಗೆ ಪಾರ್ದೇರೆ ಈ ಸಮಿತಿದ ಅಧ್ಯಕ್ಷರಾದ ಶ್ರೀ ಸೀತಾರಾಮ್ ಕೊಪ್ಪಲು ನಮ್ಮೊಟ್ಟಿಗೆ ಕಾರ್ಯನಿರ್ವಹಣೆ ಮಲ್ಪಡೊಂದು ಆರಡ ವಿನಂತಿ ಮಲ್ತೋಣ ಅಂಜನೆ ಮಹಿಳಾ ಅಧ್ಯಕ್ಷರಾದ ಬಾಕಿದ್ದ ಅಕಲ್ನ ಬದಲು ಓದ್ವೆ ಐದು ಬೊಕ್ಕ ಅಧ್ಯಕ್ಷರನ್ನ ಆ ಒಂಜಿ ಸ್ಥಾನನು ತುಂಬ ಒಂದಂಜಿನ ಒಂಜಿ ಜನನ ನಾಡ್ಗಣಮ ಮಹಿಳಾ ಅಧ್ಯಕ್ಷೆ ಆದ ಶ್ರೀಮತಿ ಪುಷ್ಪಲತಾ ಗಟ್ಟಿ ನಮ್ಮೊಟ್ಟಿಗೆ ಇಪ್ಪಡೊಂದು ಆರಡ ವಿನಂತಿ ಮಲ್ತೋಣ ಉಪಾಧ್ಯಕ್ಷರಾದ ಶ್ರೀ ರಘುರಾಮ ಶೆಟ್ಟಿ ಕಾಪಿಕಾಡು ರಘು ನಲಗದೊಂದಿಲ್ಲವರ ಅಂಜನೆ ಶ್ರೀ ಸೋನ್ಸೆ ಪುಷ್ಕಲ್ ಕುಮಾರ್ ಆರ್ ಉಪಾಧ್ಯಕ್ಷರಾದ ನಮ್ಮೊಟ್ಟಿಗೆ ಉಳ್ಳರು ಶ್ರೀ ಕೃಷ್ಣ ಶೆಟ್ಟಿ ತಾಮಾರ್ ಆರ್ಲ ನಮ್ಮೊಟ್ಟಿಗೆ ಉಪಾಧ್ಯಕ್ಷರಾದ ಉಪ್ಪೇರು ಶ್ರೀ ಪ್ರಕಾಶ್ ತಿಂಪೋಣಿ ಅಂಜನೆ ಶ್ರೀ ಯು ಸೋಮಯ್ಯ ಆಡಳಿತ ಮುಕ್ತೇಶ್ವರರು ಮೊಗೇರ ಮಾಂಕಾಲಿ ದೇವಸ್ಥಾನ ಉಳ್ಳಲ್ಲ ಆರ್ಲ ಚಂದ್ರಿಕಾ ಕೋಟೆಕಾರ್ ಗೀತಾ ರೈ ಸ್ವಪ್ನ ಶೆಟ್ಟಿ ಅಂಜನೆ ಶ್ರೀಮತಿ ಸೌಮ್ಯ ಶೆಟ್ಟಿ ಈ ಸಮಿತಿಗೆ ಪಡೊಂದು ಎಂಗಳೊಂದು ಆಶಯ ಅಧ್ಯಕ್ಷರನ್ನ ಒಂಜಿ ಸ್ಥಾನನು ಆ ಯಾಗದ ಕೊರ್ತಡು ಮಾತೆರ್ನಲ ಸಹಕಾರ ಬೋಡು ಪನ್ಪುನ ಸಂಕಲ್ಪಡು ಇಣಿತ ದಿನ ನಮ್ಮ ಉಳ್ಳಾಲ ವಲಯದ ಮಾತ ಭಕ್ತಿಯರ್ನ ಒಕ್ಕೂಟೋಡು ಸಭೆ ಮಲ್ತೊಂದು ಎಲ್ಲಂಜಿ ನಡಪುನಂಚಿನ ಕಾರ್ಯಕ್ರಮವು ನಮ್ಮ ಆ ರೀತಿದ ಸಹಕರಿಸುವಲ್ಲಿ ಪನ್ಪುನ ಮಲ್ಲ ರೀತಿ ರಕ್ತನ ಅಂಡಲ ನಮ್ಮ ಐಕೊಂಜಿ ಭಾಗಿಯಾದ ಆ ಒಂಜಿ ಧನ್ವಂತರಿಯಾಗದ ಪೂರ್ಣವಾಯಿನ ಒಂಜಿ ಸಹಕಾರ ಕೊಡ್ದು ಆ ಒಂಜಿ ಪ್ರಸಾದನು ದೆತ್ತುನ ಒಂಜಿ ಭಾಗ್ಯ
ನಮಕ್ ಈ ಉಳ್ಳಾಳದ ವಲಯರ್ದು ನಮಕ್ ಕೇಳಿಕೆ ಬೈದು ಅವರದಾವರ ಐಕೆ ನಮ್ಮ ಮಾತೆಲ್ಲ ಸಹಕರಿಸಿದು ಪರಿಪೂರ್ಣತವಾಯಿನ ಯಾಗನ್ನು ನಡಪಾಯರೆ ಒಂಜಿ ನಮ್ಮ ಸಹಕಾರನ ಕೊರುಡು ಅಂತ ಪನ್ಪುನ ಸಂಕಲ್ಪಡು ನಮ್ಮ ಮಾತ ಒಟ್ಟು ಸೇರೊಂದು ನಡಪುನ ಯಾಗಗೂ ಸಹಕರಿಸಿಗ ಪನ್ಪಿನ ಪಾತೆರನ್ನು ಪನ್ನೊಂದು ಮುಖ್ಯತವಾದ ನಮ್ಮ ಹಿಂದೂ ಧರ್ಮಡು ಪ್ರಕೃತಿನೇ ದೇವರಿಂದ ಆರಾಧನೆ ಮಲ್ಪುನ ಮಾತೆರೆಗಳ ಗೊತ್ತಿತ್ತಿನ ವಿಚಾರಗಳು ಅವತ್ತಂದೆ ಧಾರ್ಮಿಕ ನೆಲೆಟ್ಟು ಮಾತ ವಿಚಾರಗಳು ನಮ್ಮ ಪಾತೆರೊಂದುಪ್ಪ ಆ ಯಾಗದ ವಿಶೇಷವಾದಿತ್ತೆ ಫೆಬ್ರವರಿ ತಿಂಗಳು ಕೊಂಡೆಬೂರು ಪನ್ಪುನ ಜಾಗದ ಸ್ವಾಮಿಲು ಬತ್ತದ ಮೂಲ ಅವಳ ಒಂಜಿ ಸಭೆ ಆತನೆ ಅದೇ ನಮ್ಮ ಧಾರ್ಮಿಕ ಒಂಜಿ ಕಾರ್ಯಕ್ರಮ ಇತ್ತನಲ್ಲ ರವೀಂದ್ರ ಒಳಿ ಬೆಟ್ಟು ಸ್ವರೂಪ ಫೋನ್ ಮಲ್ಪುನು ಐತಾಳ್ರೆ ಈಗ ನಾವು ಹಾಲ್ಡ್ ಫಂಕ್ಷನ್ ಇದ್ದೀನಿ ಒಂಜಿ ಧಾರ್ಮಿಕ ಸಭೆ ಮಲ್ಪುವ ಅವಾಗ ಸಂತೋಷ ಆಪು ನಂಚ ಆರ್ನ ಒಂಜಿ ಉತ್ತೇಜನರು ಮೂಲ ಕೆಲವು ಸಭೆಗಳು ನಡೆಸ್ತದೆ ನಾನು ಹಿಡಿದು ಇನಿ ಉಂಟಲ್ಲ ಕೊಂಡವರು 2 ವರ್ಷದ ಪಿರಪಾಯನ ಯಾಗದಲ್ಲ ಸಭೆ ಮೂಲೆ ನಡೆತೀನಿ ಅಂಚೆ ನಡೆದ ಅವರ ಇನಿ ಧನ್ವಂತರಿ ಯಾಗದ ವಿಚಾರಲ್ಲ ರವೀಂದ್ರ ಉಳಿದ ಬಿಟ್ಟನ ಒಂಜಿ ಪರಿಪೂರ್ಣ ಹುಮ್ಮಸ್ಸಿನ ಕಾರ್ಯ ನಡಪ ಒಂದಿಲ್ಲ ರಂಚೆ ನಡೆದ ಅವರ ಆರೆಗಲ ನನಲಾತ ಧಾರ್ಮಿಕ ಕೆಲಸ ಮಲ್ಪುನ ಯೋಗ ಭಾಗ್ಯಲ್ಲ ಆರೋಗ್ಯಲ್ಲ ದೇವರು ಕೊರಡಪನಂದು ವಿಶೇಷವಾದ ಈ ವೇದಿಕೆಡೆ ನಮ್ಮಾರಾಯಣ ನಮ್ಮ 2004 ನಮ್ಮೊಟ್ಟಿಗೆ ಮಾತ ಕೆಲಸಲ್ಲ ಉಳ್ಳೇರು ಎದುರಿಜಿನಾನಲ್ಲ ಮೂಲ ಬತ್ತದ ನಮಕ್ ಸಹಕಾರ ಮಲ್ಪನಾರು ಇನ್ನಿತ ಅಧ್ಯಕ್ಷ ವಹಿಸಿದ್ದಾರೆ ಶಶಿಧರ ಹೆಗ್ಡೆಯರು ಮೇಯರ್ ಆದ ಕಾರ್ಪೊರೇಟರ್ ಆದ ರಾಜಕೀಯವಾದಲ್ಲ ಧಾರ್ಮಿಕವಾದಲ್ಲ ಒಂಜಿ ನೇತಾರೆಂದು ಪನ್ನೊಲ್ಯಾರೆ ಅಂಚೆ ನಡೆದವರ ಆವಿನಿ ವೇದಿಕೆ ಉಳ್ಳೇರು ಅಂಚೆ ನಡೆದವರ ನಮ್ಮ ಮಾತ ಒಟ್ಟು ಸೇರೊಂದು ವೇದಿಕೆ ಡುಪ್ಪುನಕಲು ತಿತ್ತುಪ್ಪು ನಮ್ಮ ಮಾತ ಭಕ್ತಿಯರು ದೇವರು ಅಂಚೆ ನಡೆದ ಅವರ ಪ್ರಕೃತಿನೇ ದೇವರೆಂದು ನಮ್ಮೊಂದ ಪ್ರಕೃತಿದತ್ತವಾಯಿನ ಸೃಷ್ಟಿಡು ಕಲಿಯುಗ ಅಂದು ಪನ್ಪೇರು ಕೆಲವು ಯುಗಲು ಕರಿದು ಪೋತನು ಪನ್ಪೇರು ಕರಿದು ಪೋತಿನ ಯುಗಲು ನಮಕ್ ಗೊತ್ತುಜಿ ಆಂಡ ಕಲಿಯುಗಡು ನಮ್ಮ ಜೀವನ ಮಲ್ತೊಂದಿಲ್ಲ ಇಂಚಿನ ಒಂಜಿ ಜೀವನೋಡು ಯಾಗಲು ಪೂಜೆಲು ಹರಿನಾಮ ಸಂಕೀರ್ತನೆ ಇನ್ನು ಮಾತ ನಡತನಂದ ಅಂಡ ನಮ್ಮ ಒಂಜಿ ಜೀವನದ ಶ್ರೇಷ್ಠತೆಗೆ ಮುಟ್ಟರೆ ಸಾಧ್ಯ ಉಂಡು ಮನುಷ್ಯ ಏನೆಟ್ಟು ಪನ್ಪೇರು ಅಂಚಿನ ಒಂಜಿ ಯಾಗದ ಒಂಜಿ ಸಂದರ್ಭಡು ನಮ್ಮ ಮಾತ ಒಟ್ಟು ಸೇರೊಂದು ಅವೇನು ಪೊರ್ಲುಡು ನಡಪುಗ ಕಲಿಯುಗೊಟ್ಟು ಕಣ್ಣ ಎದುರು ದೇವರು ಪ್ರತ್ಯಕ್ಷ ಬರ್ಪುಜರು ಬೇತೆ ಇಂದೆಟ್ಟು ಕತೆಕಿಲೆಡುಕೇನು ದೇವರು ಪ್ರತ್ಯಕ್ಷ ಬೈದಿರನು ಕಲಿಯುಗೊಟ್ಟು ದೇವರನ್ನು ವಾರೀತಿಡು ತೂವಡು ಪಂಡ ಪ್ರಕೃತಿ ದತ್ತವಾದ ತೂವಡು ಪಡದು ಪ್ರಕೃತಿಯೇ ದೇವರೇನು ನಮ್ಮ ವೃಕ್ಷನು ಪೂಜೆ ಮಲ್ಪುವ ನಮ್ಮ ಗೋತಾಯಿನ ಪೂಜನ ಮಲ್ಪುವ ಮಾತ ಇದೇಟು ನವಗ್ರಹಲೇಟು ಆಧಿಪತ್ಯ ಆಯ್ನ ಸೂರ್ಯ ದೇವರೇ ನಮ್ಮ ಏರು ಎಂಚಿನ ಪಂಡಲ್ಲ ಸಮಯಾನಗ ಬುಲ್ಪಾಪುಂಡು ಅಂಚನೆ ಒಂಜಿ ಗೃಹದೇವರಾಯಿನ ಸೂರ್ಯ ದೇವರು ಅಂಚನೆ ಯಾಗದ ಧನ್ವಂತರಿ ಯಾಗ ಅಂದು ಪಂಡ ಧನ್ವಂತರಿ ಯಾಗ ಪಂಡ ಮೃತ್ಯುನು ನಿವಾರಣೆ ಮಲ್ಪುನ ಶಕ್ತಿ ಉಂಡಿ ಕೆಲವರು ನಮ್ಮ ಗ್ರಹಗತಿನ ಚಿಂತನೆ ಮಲ್ಪನ ಕಾಣ್ಪೇರು ನಿಗುಲೊಂಜಿ ಧನ್ವಂತರಿ ಸೇವೆನ ಮಲ್ಪಾಲೆ ಯಾಗನ ಮಲ್ಪಾಲೆ ಮೃತ್ಯುಂಜಯ ಯಾಗನ ಮಲ್ಪಾಲೆ ಅಂಚೆ ನಡೆದ ಅವರ ನಮ್ಮ ಮನುಷ್ಯಗೆ ಗೋಡಿತ್ತಿನ ಆರೋಗ್ಯ ಇತ್ತನ ದಾಲ ಮಲ್ಪರ ಸಾಧ್ಯ ಉಂಡು ಆರೋಗ್ಯ ನಿಜ್ಜಿಂದ ಅಂಡ ನಮ್ಮ ಪಾತೆರ್ನಗ ಮಾತಾವತ್ತು ಧೈರ್ಯ ತತ್ತಿಲ್ಲ ಕಾಪು ಅಂಚಿನ ಆರೋಗ್ಯನು ಕೊರ್ಪಿನಂಚಿನ ಒಂಜಿ ಶಕ್ತಿ ಆ ಧನ್ವಂತರಿಯಾಗಡುಂಡು ಅವರದವರ ನಮ್ಮ ಒಟ್ಟು ಸೇರೊಂದು ಪೊರ್ಲುಡು ಅದಕ್ಕೆ ಸಹಕರಿಸಿಗ ನಮಲಪೋದು ಸೇರಿಗ ಆ ಒಂಜಿ ಪ್ರಸಾದನು ಪಡೆಕ ಮಾತೆರೆಗಳ ನಮಕ್ ದೇವರು ಆಯುರಾರೋಗ್ಯ ಕೊರಡು ಒಂದು 2 ಪಾತೆರ್ ಡಾಕ್ಟರ್ ಮುರಳಿಯರ್ನ ವಿಚಾರ ನಮ್ಮ ಪನೋಡು ಒಂದಿಜ್ಜಿ ಪ್ರಥಮವಾದ ತನ್ನ ಅಪ್ಪನ ಮಾತೃವಾಕ್ಯ ಪರಿಪಾಲನೆಗಾತ್ರ ಮುರಳಿಯರು ಒಂಜಿ ಕಾರ್ಯಕ್ರಮ ಪಾಡಿಯರು ಸುರುಕಾದ 300 ಚಿಲ್ಲರೆ ಗಿಡಮೂಲಿಕೆಡು ಒಂಜಿ ಯಾಗವನ್ನು ಮಲ್ತದು ಅವೇ ರೀತಿ 1,000 ಚಿಲ್ಲರೆ ಗಿಡಮೂಲಿಕೆಡು ಯಾಗವನ್ನು ಮಲ್ತದು ಯಾನು ಅಭಿವೃದ್ಧಿ ಆಪುನತ್ತು ಎನ್ನ ಆರೋಗ್ಯ ಅಭಿವೃದ್ಧಿ ಆಪುನತ್ತು ಸಮಾಜದ ಒಂಜಿ ಅಭಿವೃದ್ಧಿನ ತೂವಡು ಒಂದು ಪನ್ಪುಣ ಒಂಜಿ ಮಹತ್ವದ ಕಲ್ಪನೆಡು ಮುರಳಿಯರು ಮೂಜನೇ ಮಹಾ ಧನ್ವಂತರಿ ಆಗೋಗು ಕೈಪಾಡ್ದರು ಅವು ಎಲ್ಲಿಯ ವಿಚಾರತ್ತು ಒಂಜಿ ವ್ಯಕ್ತಿನಕಲು ಸಮಾಜದೊಟ್ಟಿಗೆ ಬೆರೆವನಿ ಮಲ್ಲ ವಿಚಾರತ್ತು ಇಡೀ ಸಮಾಜನೇ ತನ್ನತ್ತ ಒಂಜಿ ವೈಪುನಿ ಅವೊಂಜಿ ಮಲ್ಲ ವಿಚಾರ ಅಂಚಿನ ಒಂಜಿ ಮಹಾಗುಣ ಡಾಕ್ಟರ್ ಮುರಳಿಯರಡ ಉಂಡು ಒಂದು ಪಂಡದು ಯಾನ್ ಈ ಸಂದರ್ಭ ಪನಿಯರು ಇಚ್ಛೆ ಪಡತ್ತೆ ಕರಿಸರ್ ಈ 2 ವರ್ಷಕ್ಕೂ ತುಂಬು ಅಲ್ಪ 3 ವರ್ಷಕ್ಕೂ ತುಂಬು ಧನ್ವಂತರಿ ಆಗಾನಾಗ ಯಾನ ಸಂದರ್ಭಡಿ ಓದಿತ್ತೆ ಅಲ್ಪದ ಒಂಜಿ ವ್ಯವಸ್ಥೆ ನಮ್ಮ ಶಶಿಧರ ಹೆಗ್ಡೆರ್ನ ನೇತೃತ್ವಡು ಭಕ್ತನಂಚಿನ ಒಂಜಿ ಜನಸಾಗರ ಅಲ್ಪ ಉಂತೆರ ಇಜ್ಜಂದನಂಚಿನ ಒಂಜಿ ವ್ಯವಸ್ಥೆ ಆದ್ಬೋದು ಅವೇ ಕಾತ್ರ ಇನಿ 6 ಮಲ್ತನಂಚಿನ ಆ ಒಂಜಿ ಉದಾತ್ತವಾಯಿನ ಒಂಜಿ ಆ ಒಂಜಿ ಮನಸ್ಸದ ಪ್ರೀತಿ ವಿಶ್ವಾಸ ಅವೇ ರೀತಿ 6 ಸಮಾಜಡು ದೀತನಂಚಿನ ಒಂಜಿ ಆರೋಗ್ಯಪೂರ್ಣವಾಯಿನ ಒಂಜಿ ದೂರದೃಷ್ಟಿ ಅವು ಅರೆಗೆ ದೈವತ್ವದ ಕೊಡುಗೆ ಅದು ಅರೆಗೆ ಮೂಡ್ದು ಬರ್ತನೊಂದು ಪಣವೆ ಇನಿ ಕೊರ್ತನಂಜಿನ ಗೋಲ್ಡ್ ಪಿಂಚಿದ
ಅಲ್ಪ ಒಂಜಿ ದನಿ ಅರೆ ಕೊರ್ತುನಂಚಿನ ಜಾಗೆ ಸಾಕ್ಷಿಯನ್ನು ಪಂಡದು ಈ ಸಂದರ್ಭದ ಪನಿಯರೆ ಯಾನ ಇಚ್ಛೆ ಪಡೆದು ಅಂಚಿನ ಒಂಜಿ ಮಹಾನ್ ವ್ಯಕ್ತಿನಕಲೇನು ಒಂಜಿ ತನ್ನತ್ತ ಸೆಲೆ ಒಂದು ಇಡೀ ಎಲ್ಲಂಜಿ ಮುಖ್ಯಮಂತ್ರಿ ಅತ್ತಂದೆ ಇನಿ ರಾಷ್ಟ್ರಪತಿ ಆ ಕಾರ್ಯಕ್ರಮ ಬರಿಯರ ಉಲ್ಲೇರಿಂದ ಪನ್ಪುಣ ಒಂಜಿ ಸಂದೇಶನು ಡಾಕ್ಟರ್ ಮುಲಿಯರ್ ಕೊರಿಯರು ಬೊಕ್ಕಂಜಿ ವಿಶೇಷ ದಾರಿ ಅಂದು ಪನ್ನಂಡ ಉಳ್ಳಾಲ ಪರಿಸರಡು ಇಡೀ ದೇವಸ್ಥಾನ ಅವಡು ಪ್ರತಿ ಒಂಜಿ ಧಾರ್ಮಿಕ ಕ್ಷೇತ್ರಡು ಎಡ್ಡೆ ಪುದರ್ ಪೋಯಿನಂಚಿನ ಒಂಜಿ ಸಮಾಜದ ಮಿತ್ತಿ ಎಡ್ಡೆ ಕಳಕಳಿತ್ತನಂಚಿನ ಒಂಜಿ ರವೀಂದ್ರ ಶೆಟ್ಟಿ ಅವಂಡ ರವಿ ಪಂಡ ಸೂರ್ಯ ಆ ಸೂರ್ಯನಂಚಿನ ವ್ಯಕ್ತಿ ನಾಡ್ದು ಬತ್ತಲ್ಲ ಅವು ಆರ ಮಲ್ತನಂಚನ ಒಂಜಿ ಮನಸ್ಸಿಡಿತ್ತನಂಚನ ಉದಾತ್ತವಾಯಿನ ಒಂಜಿ ಚಿಂತನೆ ಎಂದು ಪಣದಲ್ಲ ಈ ಪಣಿಯರ ಸಂತೋಷ ಪಡದು ರವಿ ಅಣ್ಣನ ವಿಚಾರ ಇದೆ ರವೀಂದ್ರ ಪಂಡನ ಸೂರ್ಯ ಅನ್ನ ವರ್ಣನೆ ಬಂದ್ಬಿಡಿದ್ವಿ ರವೀಂದ್ರ ಶೆಟ್ಟಿ ಪಂಡನ ಮಾತೆಲ್ಲ ಗೊತ್ತುಂಟು ಆ ಸೂರ್ಯನ ಕಿರಣ ನಮ್ಮ ಮುರಳಿಯನ್ನಾಗ ಡಾಕ್ಟರ್ ಮುರಳಿಯನ್ನಾಗ ಅವೊಂಜಿ ದೈವತ್ವದ ಕೊಡುಗೆ ಅದು ತಿಕ್ಕದನೆಂದು ಪಣ್ಣದು ಯಾನು ಈ ಸಂದರ್ಭದ ಪಣಿಯರ ಇಚ್ಛೆ ಪಡೆದು ಅದೇ ರೀತಿ ನಮ್ಮ ದೇವಸ್ಥಾನದ ಅಲ್ಪ ಆನೆಗುಂಡಿ ದೇವಸ್ಥಾನದ ದೇವಿ ದೇವಸ್ಥಾನದ ರಾಜೇಶ್ ರುಲ್ಯರ ಆರ್ಲ ಒಂಜಿ ಅರ್ಣಮಿತ್ತೊಂಜಿ ಅಭಿಮಾನಿ ಅದು ಅದೇ ರೀತಿ ನಮ್ಮ ಜಗ್ಗನ್ನೆ ಅರ್ ಈ ಊರುಡು ಪುಟ್ಟದ ಬಲತಂಡಲ್ಲ ಅರ್ನ ಕಾರ್ಯಕ್ಷೇತ್ರ ಅರ್ನ ಮುರಳಿಯನ್ನ ಕ್ಷೇತ್ರಡು ಅಂಚಾಡ್ದು ಮಿತ್ತು ಇತ್ತನಕಲು ಮಾತರೆಗಳ ಆರು ವೈಕಲ ಕೈ ಬುಡ್ಪುನಕಲು ಅಂತ ಪಂಡದು ಅರೆಗೆ ಮುರಳಿಯನ್ನ ಗೊತ್ತುಂಡು ಅದೇ ರೀತಿ ನಮ್ಮ ಆರಲ್ಪ ನಮ್ಮ ಮುರಳಿದ ಶಾರದಾ ಮಹೋತ್ಸವ ಚಿಲಿಮಿದ ಶಾರದಾ ಮಹೋತ್ಸವ ಸಮಿತಿದ ಕಾರ್ಯದರ್ಶಿ ಆದ ಬೆರಿಕ್ ಅರೆಗಂಜಿ ಕೈ ಹೆಗಲು ಕೊರ್ದು ಅರೆನ ದುಮ್ಮುಕೊಂಡು ಪುನಂಚಿನ ಒಂಜಿ ಶಕ್ತಿ ಅರಡನ್ನು ಅರು ತುಯ್ಲೆ ಕತ್ತು ಮೂರ್ತಿ ಚಿಕ್ಕತ್ತಿದ್ದರು ಕೀರ್ತಿ ದೊಡ್ಡದು ಅರಡ ಒಂಜಿ ಶಕ್ತಿ ಉಂಡು ಅವೇ ರೀತಿ ಡಾಕ್ಟರ್ ಮುರಳಿಯರ್ನೊಟ್ಟಿಗೆ ಅರ್ನ ಸಹಧರ್ಮಿನಿ ಪಂಡ ಅರೆಗೆ ಸಂಪೂರ್ಣವಾದ ಸಹಕಾರ ಕೊರ್ಪುನಾರು ಆರು ಮೇಡಮು ಮುರಳಿಯಣ್ಣನ ಮಿಸ್ಸಸ್ ಅವೇ ರೀತಿ ನಮ್ಮ ಜಿಲ್ಲಾ ಪಂಚಾಯತ್ದ ಮಾಜಿ ಅಧ್ಯಕ್ಷರಾಯನ ಸುಷ್ಮಾ ಜನಾರ್ದನ್ ಬೊಕ್ಕ ಮಿತ್ತು ಎಂಕಲು ಕುಲುದಿನಕಲು ಮಲ್ಲ ಜನತ್ತು ಎಂಕಲೆರ್ದು ಮಲ್ಲ ಜನಕಲು ಎದುರುಳ್ಳಿರು ಮಾತೆರೆಗಳ ಮೂಲ ಬತ್ತು ಕುಲ್ಲರ ಬುಜಿ ಮುರಳೆನ್ನ ಸುರಿಕೆ ಬಂಡಿರು ಎಂಚ ಮಾತೆರ್ಲ ನೆಟ್ಟೆಡ್ಡೆ ಎಡೆಡ್ಡೆ ಒಂಜಿ ಮಾತ ಕ್ಷೇತ್ರ ಹಾಕಲು ಪರಿಣತಿ ಇತ್ತಿನಕಲು ಎಡ್ಡೆಡ್ಡೆ ಕ್ಷೇತ್ರ ಇತ್ತಿನಕಲು ನಮ್ಮ ಕೃಷ್ಣನ್ನೇವಾಡು ಸುಮಾರು ಪುದಾರ್ ಬಂಡ ಬೊಕ್ಕರೆ ಬೇಜಾರಾಕೊಂಡು ಅಂಚಾಡ್ದು ಅರ್ನ ನಿಖಿಲೆಗೆ ಮಾತ ಶಕ್ತಿ ಇತ್ತಿನ ಹಿಡ್ದ ಹತ್ರ ಆರು ನಮ್ಮ ರವೀಂದ್ರನ್ನೇ ಮಾತ ಸೇರ್ದ ಎಂಕಲ್ ಮಾತ ಸೇರ್ದ ಅವು ಒಂಜಿ ಪೊರ್ಲುದ ಒಂಜಿ ಕಮಿಟ್ ನಮ್ಮ ಆನಂದ ಶೆಟ್ರು ಒಂಜಿ ನಿರೂಪಣೆ ಮಾತ ಒಂಜಿ ಪುದರ್ ಕೇರ್ನಾಗನೆ ಆ ಯಾಗ 21 ಗಣಪತಿನ ನಂಬರ್ ಸ್ಟಾರ್ಟ್ ಮಾಡ್ತಿದ್ದಾರೆ 23 ವೆಂಡಾಪುಣ ಪಂಚಮ ಕಾರ್ಯಸಿದ್ಧಿ ಆ ನಂಬರ್ ತೂನಾಗನೆ ಮುರನಿ ಒಂಜಿ ಜನ ಪಂಡ ಭಾರಿ ಒಂಜಿ ನಂಬರ್ ಮಾರ್ರ ಆ ಮುರನಿ ನಮ್ಮ ಉರುವಾಡ್ ಆ ಪ್ರಥಮ ಮೀಟಿಂಗ್ ಆನಗನೆ ಆ 21 ನಂಬರ್ ಅಂಚೆ ಪನ್ನಾನೆ ಖುಷಿ ಆಗ್ತಾನೆ ಜನಕ್ಕೆ 2 ತ್ರಿದಲಂ ತ್ರಿಗುಣಾಕಾರಂ ನಮ್ಮ ಈ ಒಂಜಿ ಅಂಕೆ ಸಂಖ್ಯೆ ತೂನಗ ನಮ್ಮ ಡಾಕ್ಟರ್ ಮುರಳಿಯನ್ನ ಒಂಜಿ ಚಿಂತನೆ ದಾದೊಂಡ ಆ ಚಿಂತನೆ ಯಶಸ್ಸಾಪುಂಡು ಪೊರ್ಲುದ ಎಲ್ಲಂಜಿದ ಧನ್ವಂತರಿ ಮಹಾಯಾಗ ಇಡೀ ಒಕ್ಕೊಂಜಿ ತೂಲೆ ಯಾಕಡೆ ಪ್ರಕೃತಿ ವಿಕೋಪದ ಬಗ್ಗೆ ಪಾತಿರೇರು ಪ್ರಕೃತಿ ವಿಕೋಪ ಈ ಸತ್ತಿದ ಮರಿಯಲ್ಲೋಡು ಎಂಚಿನ ಆಂಡು ಪಣದು ಜನಗಳೇ ರಾತ್ರಿ ಜಪ್ಪೆರ ಪೋಡಿಗೆ ಒಂದಿತ್ತಿನ ಕಾಲ ಇತ್ತು ಇರ್ನ ಆ ಕೇರಳ ಆವಡು ಮಡಿಕೇರಿ ಆವಡು ಅಲ್ಪ ಮಾತ ತೂನಾಗ ಪ್ರಕೃತಿ ವಿಕೋಪ ಅದ್ದು ಏತೋ ಜನಕಲು ಸಪರಾಯಿನಂಚಿನ ಒಂಜಿ ವಿಚಾರ ಆಂಡ ಪರಶುರಾಮನ ಸೃಷ್ಟಿ ಅವು ನಮ್ಮ ತುಳುನಾಡು ಎಂಚ ಒಂಜಿ ಪುದಾರ್ನ ಹೊರ್ತುದುಂಡ ಆಮೆ ಇಟ್ಲ ಉತ್ತರೋಡ್ಲ ದಕ್ಷಿಣೋಡ್ಲ ಪೂರ್ವೋಡ್ಲ ಸಮಸ್ಯೆ ಬತ್ತುಂಡಲ್ಲ ಮೂಲು ಇಂಚಿನ ಯಾಗ ಮಲ್ಪುವೇರೆಂದು ಪನ್ಪುನ ಮುನ್ಸೂಚನೆ ಆ ದೇವರೇ ಗೊತ್ತಾತಂತ ಜೋಡು ಆದ್ರೆ ನಮ್ಮೇನಂಚಿನ ದೇವರೇ ಗೊತ್ತಾತನೆ ಅಂಚಾಡ್ದು ಎಲ್ಲಂಜಿ ಆಪನಂಚಿನ ಧನ್ವಂತರಿ ಮಹಾಯಾಗ ಆನಂದ ಗುರೂಜಿ ಬತ್ತದು ನಮ್ಮ ಕರೆಯನ್ನು ತೂಪನೇ ಒಂಜಿ ಸೌಭಾಗ್ಯ ಆನಂದ ಗುರೂಜಿನಂಚಿನ ಅವ್ರ ಮುರಂಗ ಮೀಟಿಂಗ್ ಅವ್ರನ್ನ ಡೈರೆಕ್ಟ್ ಫೋನ್ ರಿಲೇನೆ ಯಾರಿಗೆ ಸಿಕ್ಕ ಅವಿಡ್ದ ಹತ್ರ ಅರ್ನ ಒಂಜಿ ಆಶೀರ್ವಾದೋಡು ಈ ಊರ್ದ ಪರ ಊರ್ದಕ್ಕಲ್ನ ಒಂಜಿ ಸಹಕಾರೋಡು ಆರ್ ಮಲ್ಪನಂಚಿನ ಧನ್ವಂತರಿ ಮಹಾಯಾಗ ಅಲ್ಪ ಯಶಸ್ಸಾದು ಇಡೀ ಊರು ಸುಭಿಕ್ಷೆ ಆದು ಮಾತೆರೆಗಳ ಆರೋಗ್ಯಪೂರ್ಣವಾಯಿನ ದೀರ್ಘಾಯುಷ ಆ ದೇವರು ಕೊರಡಿಂದ ಪಂಡದು ಎಲ್ಲಂಜಿದಕ್ಕೆ ನಮ್ಮ ಮಾತೆರ್ಲ ಕೈ ಜೋಡಿಸದು ಆ ಕಾರ್ಯಕ್ರಮ ಯಶಸ್ಸಾವಡನ್ನು ಪಂಡದು ದೇವರಡ ನಟ್ಟದು ಈ ಉಳ್ಳಾಲಕ್ಕೊಂದು ಮಹತ್ವದ ಸ್ಥಾನ ಇದೆ. ಇಲ್ಲಿ ಸಮುದ್ರ ಮಥನ ಆದಂಥ ಸ್ಥಳ ಅಂತ ನಾನು ಕೇಳಿದ್ದೆ. ಆ ಸಮುದ್ರ ಮಥನ ಆದ್ರಿಂದಲೇ ಧನ್ವಂತರಿಯ ಸೃಷ್ಟಿಯಾಗಿರೋದು ಒಂದು ಭಾಗ. ಎರಡನೇದ್ದು, ಶಿವಪಾರ್ವತಿಯರು ಸ್ವತಃ ಇಲ್ಲಿ ಬಂದು ಸೋಮೇಶ್ವರ ತಮ್ಮ ದೇವಸ್ಥಾನದ ಹಿಂಭಾಗದಲ್ಲಿ ರುದ್ರಪಾದದಲ್ಲಿ
ಕಾಲಿಟ್ಟಿದ್ರು ಅಂತ ಒಂದು ಪ್ರಶ್ನೆಯಲ್ಲಿ ಬಂದಿದೆ. ಪ್ಲಸ್ ಪರಶುರಾಮ ಋಷಿಗಳು ಸಹ ಏನು ನಾವು ಪರಶುರಾಮ ಷಷ್ಠಿ ಅಂತ ಹೇಳ್ತೀವಿ, ದಕ್ಷಿಣ ಕನ್ನಡ ಜಿಲ್ಲೆ ಕಾಸರಗೋಡು ಇಲ್ಲಿ ಕಾರವಾರವರೆಗೆ, ಇದು ಪರಶುರಾಮರು ಸಹ ಸೋಮೇಶ್ವರದ ಆ ಭಾಗದಲ್ಲೇ ಒಂದು ತಪಸ್ಸು ಮಾಡಿದ್ದಾರೆ. ನಾಲ್ಕನೇದಾಗಿ ಈ ದಕ್ಷಿಣ ಕನ್ನಡ ಜಿಲ್ಲೆ ಇನ್ನೊಬ್ಬ ಸುಪುತ್ರ ಇದ್ದಾರೆ, ಪರಶುರಾಮರು ಮತ್ತು ಮತ್ಸ್ಯೇಂದ್ರನಾಥರು. ಇವರಿಬ್ಬರಿಂದಾಗಿ ನಮ್ಮ ಪರಶುರಾಮ ಷಷ್ಠಿ ಅಂತ ಹೆಸರು ಬಂದಿದ್ದು ದಕ್ಷಿಣ ಕನ್ನಡ ಸುರಕ್ಷಿತವಾಗಿದೆ. ಸೊ ಈ ಮತ್ಸ್ಯೇಂದ್ರನಾಥರು ಸಹ ನಾರ್ತನಲ್ಲಿದ್ದ ನಾಥಪಂಥ ಸಂಸ್ಥಾಪಕರು, ಅವರ 8 ಜನ ಶಿಷ್ಯಂದ್ರಿದ್ರು, ಅವ್ರದ್ದು ಕದ್ರಿಯಲ್ಲಿ ಮಠವೂ ಇದೆ. ಅವರು ಸಹ ಪರಶುರಾಮರು ತಪಸ್ಸು ಮಾಡಿರೋದ್ರಿಂದ ಮತ್ಸ್ಯೇಂದ್ರನಾಥರು ಸಹ ಬಂದು ಇಲ್ಲಿ ತಪಸ್ಸು ಮಾಡಿದ್ದಾರೆ. ಸೊ ಇಷ್ಟೊಂದು ಹಿನ್ನೆಲೆ ಇರುವಂಥ ಒಂದು ಉಳ್ಳಾಲ ಕ್ಷೇತ್ರ. ನನಗನಿಸೋದು ಈ ಧನ್ವಂತರಿಯ ಸೃಷ್ಟಿಯಾಗಿರೋದು, ಇಂಥ ದೊಡ್ಡ ದೊಡ್ಡ ಸಾಧುಗಳು ಇಲ್ಲಿ ತಪಸ್ವಿಗಳು ಇಲ್ಲಿ ತಪಸ್ಸು ಮಾಡಿರೋದು, ಇಂಥ ಕ್ಷೇತ್ರದಲ್ಲಿ ಇಂಥ ಒಂದು ಸಮಿತಿಯ ರಚನೆ ಆಗಿದೆ. ಇದೊಂದು ದೊಡ್ಡ ನನಗೆ ಆಶ್ಚರ್ಯಕರವಾದಂಥ ಒಂದು ವಿಷಯ. ಮಂಗಳೂರಿನಲ್ಲಿ ಯಾಗ ಆಗಿರುವಂಥದ್ದು, ನಾನು ಶಶಿಧರ್ ಹೆಗ್ಡೆಯವರು ಅವಾಗ ಹೇಳಿದ್ರು, ಯಾಗ ಆಗ್ತಿರೋದು ಮಂಗಳೂರಿನಲ್ಲಿ ಎಷ್ಟು 10 ಕಿಲೋಮೀಟರ್ ಇದೆ, ಇಲ್ಲಿಂದ 10-12 ಕಿಲೋಮೀಟರ್. ಸಮಿತಿ ಆಗಿರೋದು, ಪ್ರಥಮ ಸಮಿತಿ ಆಗಿರೋದು ಇಂಥ ಒಂದು ಪವಿತ್ರ ಪುಣ್ಯಭೂಮಿ. ಅದು ನಾನು ಯಾವಾಗಲೂ ಹೇಳ್ತಾ ಇರ್ತಾನೆ ಮುರಳಿ ಸರಿಗೆ, ಅವರು ಸಾಮಾನ್ಯ ವ್ಯಕ್ತಿ ಅಲ್ಲ. ಅವರ ಹಿಂದೆ 2 ಶಕ್ತಿಗಳಿದ್ದಾವೆ. ಇದು ನನ್ನ ಸ್ವಂತ ಅನುಭವದಿಂದ ಹೇಳಿ, ಆಧ್ಯಾತ್ಮಿಕ ಚಿಂತಕನಾಗಿ ನಾನು ಹೇಳ್ತಾ ಇದ್ದೆ, ನಿಮಗೆ ಸುಮ್ಮನೆ ಹೇಳ್ತಾ ಇಲ್ಲ, ಅವರ ಮುಖಸ್ತುತಿನೂ ಮಾಡ್ತಾ ಇಲ್ಲ, ನನಗೆ ಅಗತ್ಯವೂ ಇಲ್ಲ. 2 ಶಕ್ತಿಗಳು ಅವರ ಜೊತೆಯಲ್ಲಿದ್ದಾರೆ, ನೆನ್ಪಿಟ್ಕೊಳ್ಳಿ. ನೀವು ಏನು ಕೆಲಸ ಮಾಡಿದಿರಿ ಮುಂದಕ್ಕೆ, ಸಮಿತಿ ಆಗಲಿ ಯಾಗಾಗಲಿ ಯಾರೇ ಆಗಲಿ, ಅವರಿಗೋಸ್ಕರ ಕೆಲಸ ಮಾಡಬೇಡಿ. ಮುರಳಿಯವರಿಗೋಸ್ಕರ ನೀವು ಯಾರೂ ಕೆಲಸ ಮಾಡೋದು ಬೇಡ. ನಾನೇನು ಮಾತಾಡ್ತಾನೆ, ಈ 2 ಶಕ್ತಿಗಳನ್ನು ಸಂತೃಪ್ತಿಗೊಳಿಸಿಗೋಸ್ಕರ ಕೆಲಸ ಮಾಡಬೇಕು ತಾವು. ಅದರಿಂದ ನಿಮಗೆ ಸಂಪೂರ್ಣ ನಿಮ್ಮ ಜೀವನದಲ್ಲಿ ಸಂಪೂರ್ಣ ಪುಣ್ಯವೂ ಸಿಗುತ್ತೆ, ಲಾಭವೂ ಸಿಗುತ್ತೆ. ಆ 2 ಶಕ್ತಿಗಳು ಯಾವುದು ಅಂದರೆ, ಒಂದು ಕೊಲ್ಲೂರು ಮೂಕಾಂಬಿಕಾ ದೇವಿ, 2ನೇದು ಸಾಕ್ಷಾತ್ ಧನ್ವಂತರಿ ದೇವರು. ಈ 2 ವಿಚಾರ ನನಗೆ ಹೇಗೆ ತಿಳಿದದ್ದು ಅಂತ ಹೇಳಿದರೆ, ಈ 2 ವಿಷಯಗಳ ಬಗ್ಗೆ ಮತ್ತು ಮುರಳಿಯವರ ಬಗ್ಗೆ ಕೋಡಿಮಠದ ಗ್ರಂಥದಲ್ಲಿ ಬರೆದುಂಟು. ಅದು ಸುಮಾರು 400 ವರ್ಷಗಳ ಹಿಂದಿನ ಗ್ರಂಥ. ಅದು ಕೋಡಿಮಠ ಸ್ವಾಮಿಗಳ ಗ್ರಂಥದಲ್ಲಿ ಉದ್ಧರಣೆ ಎಲ್ಲ ಕೊಡ್ತಾರೆ, ಭವಿಷ್ಯಗಳನ್ನು ಹೇಳ್ತಾರೆ, 40 ವರ್ಷಗಳ ಭವಿಷ್ಯ. ಅದರಲ್ಲಿ ಮುರಳಿ ಕುಮಾರ್ ಅವ್ರ ಬಗ್ಗೆ ಚಿಂತನೆ ಇದೆ. ಧನ್ವಂತರಿಯವರು ಮತ್ತು ಕೊಲ್ಲೂರು ಮೂಕಾಂಬಿಕೆಯವರು ಅವರನ್ನು ಶಕ್ತಿಯನ್ನಾಗಿ ಅವರನ್ನು ಉಪಯೋಗಿಸ್ತಾರೆ, ಲೋಕ ಕಲ್ಯಾಣಕ್ಕೋಸ್ಕರ ಉಪಯೋಗಿಸ್ತಾ ಇದ್ದಾರೆ ಅನ್ನೋ ಮಾತನ್ನ ಗ್ರಂಥದಲ್ಲಿ ಬರೆದಂತೆ. ಹೀಗಾಗಿ ಅವರು ಸಾಮಾನ್ಯ ವ್ಯಕ್ತಿ ಅಲ್ಲ. ಈ ಸಾಮಾನ್ಯ ವ್ಯಕ್ತಿಗಳೆಲ್ಲ ಹಾಗೆ. ನೀವು ಮಹಾತ್ಮ ಗಾಂಧಿ ಮೊನ್ನೆ ಕೂಡ ನಾನು ಮಹಾತ್ಮ ಗಾಂಧಿ ಬಗ್ಗೆ ಉಲ್ಲೇಖ ಮಾಡಿದೆ. ಮಹಾತ್ಮ ಗಾಂಧಿಯನ್ನು ಬೇಕಾದ್ರೆ ನೋಡಿ, ಏನಿಲ್ಲ ಅವ್ರ ಹತ್ರ, ಅದು ಇಡೀ ಜಗತ್ತು ಅವರನ್ನು ನಾಯಕನನ್ನು ಒಪ್ಪಿಸಿದೆ, ಇಡೀ ಜಗತ್ತನ್ನು ಪರಿವರ್ತನೆ ಮಾಡಿದ ಒಂದೊಂದು ಚೇತನ ಆಗ. ಇವರು ಸಹ ಹಾಗೆ, ಮುರಳಿಯವರು ಸಹ. ಈಗ ನಿಮಗೆ ಚಿಕ್ಕದಾಗಿ ಕಾಣ್ಬೋದು, ಇನ್ನೊಂದು ಈ ಧನ್ವಂತರಿ ಆಗಲಿ, ಆಮೇಲೆ ಅವರ ಶಕ್ತಿಯನ್ನು ನೀವು ನೋಡಿ. ಇದು ಕೂಡ ಅಲ್ಲಿ ಬರೆದುಂಟು, ಕೋಡಿಮಠ ಗ್ರಂಥದಲ್ಲಿ ಬರೆದಿದ್ದಾರೆ. ದೇಶದಿಂದ ವಿದೇಶದಿಂದ ನಿಮಗೆ ಮನ್ನಣೆ ಸಿಗ್ತದೆ. ಕೊಲ್ಲೂರು ದೇವಿಯ ಒಂದು ಕ್ಷೇತ್ರವು ಸ್ಥಾಪನೆ ಆಗ್ತದೆ ನಿಮ್ಮಿಂದಾಗಿ. ಧನ್ವಂತರಿಯವರು ಸಾಕ್ಷಾತ್ ನಿಮ್ಮ ಜೊತೆ ಇದ್ದು ಅವರೇ ಮದ್ದು ಕೊಡೋದಂತೆ. ಇದೊಂದು ಇನ್ನೊಂದು ವಿಚಿತ್ರ. ಧನ್ವಂತರಿ ದೇವರೇ ಇವರ ಮುಖಾಂತರ ಜನರಿಗೋಸ್ಕರ ಲೋಕ ಕಲ್ಯಾಣ ಸೃಷ್ಟಿ ಮಾಡಿ ಭೂಮಿಗೆ ತಂದು ಇವರ ಮುಖಾಂತರ ಆರೋಗ್ಯವನ್ನು ಕೊಡ್ತಾ ಇದ್ದಾರೆ. ಇಂಥ ಅದ್ಭುತ ಇದೆ. ಸೊ ಇಂಥ ಒಂದು ಚೇತನ, ಅದು ಇಂಥ ಒಂದು ಭೂಭಾಗದಲ್ಲಿ ಇಂಥ ಒಂದು ಸಮಿತಿ ರಚನೆಯಾಗಿದೆ. ಆಮೇಲೆ ರವೀಂದ್ರ ಶೆಟ್ಟರು ಎಷ್ಟು ದೊಡ್ಡ ದೊಡ್ಡ ಮಹನೀಯರಿದ್ದಾರೆ ಇಲ್ಲಿ. ಎಲ್ಲರ ಮುಖ ನೋಡೋಲ್ಲೇ ಗೊತ್ತಾಗ್ತದೆ, ಇಷ್ಟೊಂದು ತನ್ಮಯದಿಂದ ಕೇಳ್ತಾ ಇದ್ದಾರೆ. ಇದೆಲ್ಲ ಸಣ್ಣ ವಿಷಯ ಅಲ್ಲ, ಇದು ನಿಮ್ಮ ಜೀವನವನ್ನು ಪರಿವರ್ತನೆ ಮಾಡುವಂಥ ನೀವು ಕೆಲಸ ಮಾಡ್ತಾ ಇದ್ದೀರಿ, ನೆನ್ಪಿಟ್ಕೊಳ್ಳಿ. ಇನ್ನು ಮುಂದಕ್ಕೆ ಎಲ್ಲ ದೈವಿಕ ಕಾರ್ಯಗಳು ಜಗತ್ತಿನಲ್ಲಿ ನಡೀತವೆ. ಇದು ಸೂಚನೆ ಆಗಿದೆ. ಮೊನ್ನೆ ನವರಾತ್ರಿ ಅಂದು ಜಗನ್ಮಾತೆಯ ಸೂಚನೆ ಬಂದಿದೆ. ಇನ್ನು 11 ವರ್ಷಗಳ ಕಾಲ ಜಗನ್ಮಾತೆ ಇಡೀ ಭೂಮಿಯಲ್ಲಿ ತನ್ನ ಸಾಮ್ರಾಜ್ಯವನ್ನು ಸ್ಥಾಪಿಸಿ ಇಡೀ ಭೂಮಿಯಲ್ಲಿ ಪರಿವರ್ತನೆ ಮಾಡ್ತೇನೆ ಅಂತ ಸಂದೇಶ ಕೊಟ್ಟಿದ್ದಾರೆ. ಇದರ ಪೂರ್ವಭಾವವಾಗಿ, ಇದರ ಮೊದಲ ಯಾಗವಾಗಿ ಧನ್ವಂತರಿ ಯಾಗ ನಡೀತಾ ಇದೆ ಮುರಳಿ ಕುಮಾರಿಂದ. ನೆಕ್ಸ್ಟ್ ಒಂದು ಶನೀಶ್ವರ ಯಾಗ ಏನೋ ಆಗೋದಿದೆ. ನೆಕ್ಸ್ಟ್ ಇನ್ನು ಯಾಗಗಳೇ ನಡೆಯೋದು ಭೂಮಿಯಲ್ಲಿ. ಸತ್ಯಯುಗದ ಪುನರಾವರ್ತನೆ ಆಗುವ ಲಕ್ಷಣಗಳು ಕಾಣ್ತಾ ಇದ್ದಾವೆ. ಸತ್ಯಯುಗದ ಪುನರಾವರ್ತನೆ, ಅದೆಲ್ಲ ಯಾಗಗಳೇ ನಡೆದು ದೇವತೆಗಳನ್ನು ಸಾಕ್ಷಾತ್ಕರಿಸಿಕೊಂಡು ಅದಕ್ಕಾಗಿ ಯಾಗ ಮಾಡ್ತಾ ಇದೆ. ಇವತ್ತದು ಪುನರಾವರ್ತನೆ ಆಗ್ತದೆ. ಇನ್ನೊಂದು ಸೂಚನೆ ನಿಮ್ಗೆ ಕೊಡ್ತೇನೆ. ಯಾಗದ ದಿವಸ, ಯಾಗದ ಪೂರ್ಣಾಹುತಿ ದಿವಸ ಎಲ್ಲ ದೇವತೆಗಳು ಪ್ರತ್ಯಕ್ಷರಿರ್ತಾರೆ. ತ್ರಿಮೂರ್ತಿಗಳೇ ಆಗಿ ಸೇರಿ ಜಗನ್ಮಾತೆಯಿಂದ ಹಿಡಿದು ಎಲ್ಲ ದೇವತೆಗಳು ಆ ದಿನ ಪ್ರತ್ಯಕ್ಷವಾಗಿದ್ದು ನಿಮ್ಮ ಎಲ್ಲರನ್ನು ಯಾರ್ಯಾರು ಬರ್ತಾರೆ ಯಾಗಕ್ಕೆ, ಯಾರೋ ಸಹಕಾರ ನೀಡಿದ ಅವರೆಲ್ಲರೂ ಆಶೀರ್ವಾದ ಮಾಡುವರಿದ್ದಾರೆ. ಸೊ ಹಾಗಾಗಿ ಇದೊಂದು ದೊಡ್ಡ ಪುಣ್ಯದ ಕಾರ್ಯ. ಇದು ಲೋಕ ಕಲ್ಯಾಣ ಅಂತ ಹೇಳಿದರೆ ಇಡೀ ಲೋಕ ಅಂತ ಹೇಳಿದ್ರೆ ಹ್ಯುಮ್ಯಾನಿಟಿ ಅಂತ ಹೇಳಿದ್ರೆ ಇಂಗ್ಲೀಷ್ನಲ್ಲಿ ಇಡೀ ಜನಸಂಖ್ಯೆ, ಇಡೀ ವಿಶ್ವದ ಜನಸಂಖ್ಯೆ ಅದೆಲ್ಲ ಪರಿವರ್ತನೆ ಆಗುವ ಸಮಯ ಬಂದಿದೆ, ಸಮಯ ಆಗ್ತಾ ಇದೆ. ಸೊ ಇದಕ್ಕೆ ಪೂರಕವಾಗಿ ಅವರು ಕೆಲಸ ಮಾಡ್ತಾ ಇದ್ದಾರೆ. ಅವರಿಗೆ ಪ್ರೇರಣೆ ಸಿಕ್ಕಿದೆ. ಅದಕ್ಕೆ ಸರಿಯಾಗಿ ಅವರು ಡಾಕ್ಟರ್ ಆನಂದ್ ಗುರುಜಿಯವರ ಒಂದು ಸಹಕಾರವೂ ಸಿಕ್ಕಿದೆ. ಅವರು ದೊಡ್ಡ ಚೇತನ. ಅಂಥ ಒಂದು ವ್ಯಕ್ತಿಯ ಒಂದು ಸಹಕಾರ ಮತ್ತು ಇಷ್ಟು ದೊಡ್ಡ ದೊಡ್ಡ ಸಾಮಾಜಿಕ ವ್ಯಕ್ತಿಗಳ ಒಂದು
ಬೆಂಬಲ, ಇದು ಒಳ್ಳೆ ಸೂಚನೆ. ನಾವು ನಂಬುವಂಥ ಈ ಪರಿಸ್ಥಿತಿಯಲ್ಲಿ ಖಂಡಿತವಾಗಿಯೂ ಅದು ಮೊದಲಿಂದಲೂ ಬಂದದ್ದು. ಪ್ರಕೃತಿಯದಿಲ್ಲ, ಗಾಳಿ, ನೀರು, ಆಕಾಶ, ಹಾಗೆ ಭೂಮಿ, ಇದನ್ನೆಲ್ಲ ಸೂರ್ಯ, ಇದನ್ನೆಲ್ಲ ನಾವು ನಂಬಿದವರೆ. ಹಾಗಾಗಿ ಇಲ್ಲಿ ಸೂರ್ಯ, ಗಾಳಿ, ಬೆಳಕು ಇದರ ಮೂಲಕವಾಗಿ ವೈಜ್ಞಾನಿಕವಾಗಿ ಬಹಳಷ್ಟು ಇಂಟರ್ನೆಟ್, ಸೆಟಲೈಟ್ವರೆಗೆ ನಾವು ಪ್ರಯೋಜನವನ್ನು ಪಡೀತಾ ಇರ್ತೇವೆ. ಅದೇ ರೀತಿ ಪ್ರಕೃತಿಯ ಈ ಭೂಮಿಯಲ್ಲಿ ಸಸ್ಯಜೀವಿಗಳಿಂದ ವೈಜ್ಞಾನಿಕ ಪರಿಣಾಮವನ್ನು ನಾವು ಆರೋಗ್ಯ ರಕ್ಷಣೆಗೆ ಪಡೀತಾ ಇದ್ದೇವೆ. ಹಾಗಾಗಿ ಇಲ್ಲಿ ಧನ್ವಂತರಿ ಯಾಗವನ್ನು ಇಲ್ಲಿ ಮಾಡುವಂಥ ಸಂದರ್ಭದಲ್ಲಿ ಬಹಳಷ್ಟು ಇದು ಆಧ್ಯಾತ್ಮಿಕವಾಗಿ ಹೋಮ ಹವನಗಳ ಮೂಲಕವಾಗಿ ದೇವರನ್ನು ಅರ್ಪಿಸಿ ಲೋಕಕ್ಕೆ ಒಳ್ಳೆಯದು ಮಾಡು ಎಂಬುದು ಒಂದು ಹಂತ, ಅದು ಬೇರೆ. ಆಮೇಲೆ ಪ್ರಾಯೋಗಿಕವಾಗಿ ಅದನ್ನು ಯಾವ ರೀತಿಯಲ್ಲಿ ನಾವು ಬಳಸಿಕೊಳ್ಳಬೇಕು 2-3 ದಿವಸವನ್ನು ಎಂಬುದು ಒಂದು ನನ್ನ ಅಭಿಪ್ರಾಯ ಅಷ್ಟೇ. ಏನಂತ ಹೇಳಿದರೆ, ಈಗ 2008 ಗಿಡಮೂಲಿಕೆಯನ್ನು ಹವನದ ಮೂಲಕ ಉಪಯೋಗಿಸುವುದಂತ ಡಾಕ್ಟರ್ ಹೇಳಿದರು. ಹಾಗಾಗಿ ನನಗೆ ಒಂದು 25 ಗಿಡಮೂಲಿಕೆಯ ಹೆಸರು ಮಾತ್ರ ಬರ್ತದೆ ನೋಡಿ. 2008 ಉಂಟು ಅವರ ಹತ್ರ. ಹಾಗಾಗಿ ಇದು ನಿಮಗೂ ಒಬ್ಬರ ಹತ್ರ 35 ಇರ್ಬೋದು, ಇನ್ನೊಬ್ಬರ ಹತ್ರ 50 ಗೊತ್ತಿರ್ಬೋದು. ಆದರೆ ಆ ಮನೆಮದ್ದಾಗಿ ನಮ್ಮ ಮನೆ ಬದಿಯಲ್ಲೇ ಬೆಳೆದಿರುವಂಥ ಗಿಡ ಅದು ಮದ್ದಿದ್ದಂತ ನಮಗೆ ಗೊತ್ತಿರುವುದಿಲ್ಲ. ಅದನ್ನು ನಾವು ಕೀಳಿ ಬಿಸಾಡಾಕ್ತೇವೆ. ಇದು ಸಮಸ್ಯೆ ಉಂಟು. ಹಾಗಾಗಿ ಆಯುರ್ವೇದ ಸಂಬಂಧಿತವಾಗಿ ಜನರಿಗೆ ದೇವರ ಭಕ್ತಿ ಹಾಗೂ ಈ ಹವನದ ಮೂಲಕ ಧನ್ವಂತರಿಯನ್ನು ಮೆಚ್ಚಿಸಿ ನಾವು ಅನುಗ್ರಹವನ್ನು ಪಡೆಯುವುದರ ಜೊತೆಗೆ ಪ್ರಾಯೋಗಿಕವಾಗಿರತಕ್ಕಂಥ ನಮ್ಮದಾದಂಥ ಒಂದು ವಿವೇಕವನ್ನು ವಿನಿಯೋಗಿಸುವಂಥ ಕ್ರಮವನ್ನು ನಾನು ಒಂದು ಅಭಿಪ್ರಾಯಿಸಿದ್ದೇನೆ. ಏನಂತ ಹೇಳಿದರೆ, ಈ 3 ಅಥವಾ 2 ದಿವಸಗಳಲ್ಲಿ ಆಯುರ್ವೇದ ತಜ್ಞರನ್ನು ಈ ಗಿಡಮೂಲಿಕೆಯ ಪ್ರಾತ್ಯಕ್ಷಿಕೆಯ ಮೂಲಕ, ಅಂದರೆ ಅಲ್ಲಿ ಸಭಾ ಕಾರ್ಯಕ್ರಮಗಳು 1-2-3 ಆಗಬಹುದು. ಅದರಲ್ಲಿ ಒಂದಷ್ಟು ಉದ್ಯಮಿಗಳು, ಸ್ವಾಮೀಜಿಯವರೋ, ಧಾರ್ಮಿಕ ಉಪನ್ಯಾಸವೋ ಇನ್ನೇನೋ ಅವರು ಮಾತಾಡಬಹುದು. ಅದರಿಂದ ಎಷ್ಟು ಪ್ರಯೋಜನ ಗೊತ್ತಿಲ್ಲ. ಆದರೆ ಪ್ರಾಯೋಗಿಕವಾಗಿ ಪ್ರಾಕ್ಟಿಕಲ್ ಆಗಿ ಈ ಆಯುರ್ವೇದ ಗಿಡಗಳ ವಿಶೇಷವಾದಂಥ ರಸ ಪ್ರಾತ್ಯಕ್ಷಿಕೆಗಳು, ಯಾವ ಯಾವ ಮದ್ದನ್ನು ನೀವು ಮನೆಮದ್ದಾಗಿ ಉಪಯೋಗಿಸಿಕೊಳ್ಳಬಹುದು, ಬೆಳೆಸಬಹುದು ಎಂಬಿತ್ಯಾದಿ ವೈದ್ಯರನ್ನಾದರೂ ಕರೆಸಿ ಆ ರೀತಿಯ ಗೋಷ್ಠಿಗಳನ್ನು, ಇದು ತುಳು ಸಾಹಿತ್ಯ ಸಮ್ಮೇಳನ ಅಲ್ಲ, ಕನ್ನಡ ಸಾಹಿತ್ಯ ಸಮ್ಮೇಳನ ಅಲ್ಲ, ಅಲ್ಲೇನು ಮಾಡ್ತಾರ ಅಲ್ಲಿ ಮಾಡದಿರುವ ಇಲ್ಲೇನು ಮಾಡಬಹುದು ಎಂತಕ್ಕಂಥ ಚಿಕಿತ್ಸಾರೂಪಕವಾದಂಥ ಕೆಲವು ಗೋಷ್ಠಿಗಳನ್ನು, ಗಿಡಮೂಲಿಕೆಯ ತಿಳುವಳಿಕೆ ಕೊಡುವಂಥ ಗೋಷ್ಠಿಗಳನ್ನು ಮಾಡಬೇಕಾಗಿ ಕೇಳ್ತಾರೆ. ತಮ್ಮ ಜೀವನದ ಒಂಜಿ ಅಂಶನೇ ಧಾರ್ಮಿಕ ಕಾರ್ಯಕ್ರಮಗೂ ಕೆಲಸ ಮಲ್ತಿನಂಚಿನ ಮಸ್ತ್ ಜನ ವೇದಿಕೆ ಉಳ್ಳೇರು. ಎಂಕಲ್ನ ಮಿತ್ರರಾಯನ ರಾಜೇಶ್ ರಾವ್ ಉಳ್ಳೇರು. ಆರು ಕೆನರಾ ಬ್ಯಾಂಕ್ ಉದ್ಯೋಗಿ ಆದಿತ್ತೇರು. ಉದ್ಯೋಗ ಒಪ್ಪುನಗನೆ ಬ್ಯಾಂಕ್ಗೆ VRS ಕೊರ್ದು VRS ಕೊರ್ನಾಗ ದಾದ ಅರೆಗೆ ದುಡ್ಡು ತಿಕ್ಕಿದನ ಅರ್ಡ ಇತ್ತಿನ ಇಲ್ಲುಲ್ಲ ಮಾರ್ದ ಐತೊಟ್ಟಿಗೆ ಅರ್ನ ಇಲ್ಲದ ಕೈತಲೆ ಒಂಜಿ ವನದುರ್ಗ ದೇವಸ್ಥಾನನು ನಿರ್ಮಾಣ ಮಲ್ತಿನಂಚಿನ ಒಂಜಿ ಮಹಾತ್ಮೆ ಯಾರು ಅರ್ನ ಪೂರ ಚಟುವಟಿಕೆ ಎಲ್ಲ ಯಾನ್ ಮಸ್ತ್ ಕೈತಲ್ ಹಿಡಿದು ಮಸ್ತ್ ವರ್ಷ ದಿಂಚಿ ಒಂದುಲ್ಲ ಅಂಚಿನ ಎಂಕಲ್ನ ಡಾಕ್ಟರ್ ಮುರಳಿ ಕುಮಾರ್ ಯಾನ್ ಸಾಧಾರಣ 1994 ಇಸ್ವಿ ಹಿಡಿದು ನಮ್ಮ ಶ್ರೀ ಗುರುವೈದ್ಯನಾಥ ದೇವಿ ಚಾಮುಂಡೇಶ್ವರಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಆಪಿನ ಸಂದರ್ಭಡು ಮುರಳಿ ಕುಮಾರ್ ಆ ದೇವಸ್ಥಾನಡು ಭಾರಿ ಸಕ್ರಿಯವಾದ ಭಾಗವಹಿಸಿನಾರು. ಅರ್ನ ಅಮ್ಮಲ ಅರ್ನ ಅಜ್ಜೇರ್ಲ ಅಲ್ಪ ದೇವಸ್ಥಾನದ ಗುರುಕಾರರಾದಿತ್ತೇರು. ಅರೆಗೆ ಎಲ್ಯ ಪ್ರಾಯೋಡೆ ಒಂಜಿ ಸೇವಾ ಮನೋಭಾವನೆ ಪೂರ್ವೆಗ್ಲ ಎಡ್ಡೆ ಆವಡು ಪೂರ್ವೆಗ್ಲ ಒಂಜಿ ಸಮಸ್ಯೆ ಎತ್ತಂಡ ಆ ಸಮಸ್ಯೆಗೆ ಅರೆಡ್ದು ಆಯ್ನಾತ್ ಪರಿಹಾರ ಮಲ್ಪನಂಚಿನ ಕೆಲಸನು ಆರು ಅಪ್ಪಗನೇ ಮಲ್ತೊಂದಿತ್ತೇರು. ಹಂತವಂತವಾದ ನಮ್ಮ ದೈವಸ್ಥಾನ ಮಸ್ತ್ ಅಭಿವೃದ್ಧಿ ಆಂಡು ದೇವಸ್ಥಾನಡ್ಲ ನಡಪಾನಂಚಿನ ಕಾರ್ಯಕ್ರಮ ನಮ್ಮ ಗುರು ವೈದ್ಯನಾಥ ದೇವಿ ಚಾಮುಂಡೇಶ್ವರಿ ದೇವಸ್ಥಾನದ ಆಂಡು ನಾಗಮಂಡಲೋತ್ಸವ ಆಂಡು ನಮ್ಮ ನವರಾತ್ರಿ ಉತ್ಸವ ನೇಮೋತ್ಸವದ ಜೊತೆಗೆ ರಡ್ಡು ಧನ್ವಂತರಿಯಾಗ ಆ ಜಾಗೆಡಾಂಡು ಮಸ್ತ್ ಸ್ವಾಮೀಜಿಲು ನಮ್ಮ ಜಿಲ್ಲೆದ ಪೂರ ಸ್ವಾಮೀಜಿಲ್ಲ ಆ ದೇವಸ್ಥಾನಕ್ಕೆ ಬೈದೇರಿ. ಐತೊಟ್ಟಿಗೆ ಡಾಕ್ಟರ್ ಆನಂದ ಗುರುಜಿಲ
ಕರಿನ ಧನ್ವಂತರಿ ಆಗೋಡು 3 ವರ್ಷದ್ದು ನಡೆದಿನ ಧನ್ವಂತರಿ ಆಗೋಡು ಅಲ್ಪ ಭಾಗವಹಿಸಿದ್ದು ಆ ಕಾರ್ಯಕ್ರಮ ಸುಮಾರು 30-40,000 ಜನ ಆ ಕಾರ್ಯಕ್ರಮಡು ಭಾಗವಹಿಸಿದ್ದೇರು. ಯಾರು ದಾಯಿ ಪಾತ್ರ ಪಂಪೆ ಬಂಡ ಒಂಜಿ ಯೋಗ ಪೂರ್ವೇಗ್ಲ ಒಂಜಿ ಕಾರ್ಯಕ್ರಮ ಮಲ್ಪುನಂಚಿನ ಯೋಗ ತಿಕ್ಕುಚಿ ಆಂಡ ಎಲ್ಲಿಯ ಸಾನ್ನಿಧ್ಯ ಆಂಡಲ ಆ ಸಾನ್ನಿಧ್ಯೋಡು ಮಸ್ತ್ ಕಾರ್ಯಕ್ರಮ ಆಂಡ ಐಕೆ ಪೂರ ಆ ಜಾಗಿಗೆ ಆ ಜಾಗಡುಪನ ಶಕ್ತಿಲಿನ ಮೂಲಕ ಆ ಕಾರ್ಯಕ್ರಮ ಆ ಒಂದೇ ಬರಂದೇ ಉಂಡು. ಇತ್ತೆ ಆ ದೈವಸ್ಥಾನದ ಜೀರ್ಣೋದ್ಧಾರದ ಕಾರ್ಯಕ್ರಮ ಎಂಕುಲು ಮಲ್ತೊಂದುಲ್ಲ ಆಯ್ನೆದ ಹತ್ರ ನಮ್ಮ ಡಾಕ್ಟರ್ ಮುರಳಿ ಕುಮಾರ್ಗೆ ಅಲ್ಪ ಕಾರ್ಯಕ್ರಮ ಮಲ್ಪೆರೆ ಆಯ್ಜಿ ಐಕೋಸ್ಕರ ಆರು ಪಕ್ಕದ ನಮ್ಮ ಕೂಳೂರು ಗೋಲ್ಡ್ ಪಿನ್ ಸಿಟ್ಟಿಟ್ಟು ಸುಮಾರು 100 ಎಕರೆ ಜಾಗಡು ಕಾರ್ಯಕ್ರಮದ ಒಂಜಿ ರೂಪುರೇಷೆ ನಿತ್ಯನೆ ಮಲ್ತಿದೇರು. ಪ್ರಾಸ್ತಾವಿಕಡು ಆರು ಪಂಡೇರು ವಾವ ದಿನೊಟ್ಟು ವಾವ ಕಾರ್ಯಕ್ರಮನು ಮಲ್ಪೆರೆಂದು ವಿಶೇಷವಾದ ಮಲ್ಲ ರೀತಿಯ ಕಾರ್ಯಕ್ರಮನಾಗ ಒಂಜಿ ಬೇತೆ ಬೇತೆ ಸಮಿತಿಲು ಭಾರಿ ಅಗತ್ಯವಾದುಂಡು. ಇನಿ ನಮ್ಮ ಸ್ನೇಹಿತರಾಯನ ರವೀಂದ್ರ ಶೆಟ್ರು ಉಳ್ಳಾಲ ವಲಯದಿದ್ದೇನೆ ಗಟ್ಟಿ ಪಂಡೇರು ರವಿ ಪಂಡ ಸೂರ್ಯ ಅಂಡ್ ಶಶಿ ಪಂಡ ಚಂದ್ರೆ ಅರ್ನೊಟ್ಟಿಗೆ ಯಾಲ ಒಳ್ಳೆ ಸೂರ್ಯನೊಟ್ಟಿಗೆ ಚಂದ್ರನ ಒಳ್ಳೆಯರು ಅಂಚೆ ನಮ್ಮ ಜಗದೀಶ್ ಶೆಟ್ರು ಉಳ್ಳೇರು. ಜಗದೀಶ್ ಶೆಟ್ರು ಆರೊಂಜಿ ದೇವಸ್ಥಾನನು ನಡಪ ಹೊಂದಿಲ್ಲೇರು ದೇವೇರಿ ನಡಪ ಹೊಂದಿಲ್ಲೇರು ರಕ್ತೇಶ್ವರಿ ದೇವಸ್ಥಾನ ಮಾಲೆ ಮಾರ್ಡು ಭಾರಿ ಎಡ್ಡೆ ರೀತಿಯ ಕಾರ್ಯಕ್ರಮವನ್ನು ಅವರು ಮಲ್ಪ ಹೊಂದಿಲ್ಲೇರು. ಒಂದು ನವರಾತ್ರಿ ಉತ್ಸವದ ಕಾರ್ಯಕ್ರಮ ಒಂದು ಸಾರ್ವಜನಿಕವಾದ ಅನ್ನ ಸಂತರ್ಪಣೆ ಮಂಚಿನಂಚಿನ ಕಾರ್ಯಕ್ರಮನ ದೇವಸ್ಥಾನಡು ನಡಪ ಹೊಂದಿಲ್ಲೇರಿ. ಅವೇ ರೀತಿ ನಮ್ಮ ಸೋಮನಾಥೇಶ್ವರ ದೇವಸ್ಥಾನದ ಮುಕ್ತೇಶ್ವರಾಯನ ಗಟ್ಟಿ ಉಳ್ಳೇರು ಎಂದಾಯಿ ಪಾತೇರು ಪಂಪೆಗೊಂಡ ಧಾರ್ಮಿಕ ಕಾರ್ಯಕ್ರಮಡು ಕೆಲಸ ಮಲ್ತಿನ ಅಕ್ಲೆಗೆ ಒಂಜಿ ಆಸಕ್ತಿ ಇತ್ತಿನಿರ್ದ ಹತ್ರ ಅಕ್ಲ ಯೋಗದ ಹತ್ರ ಅಕ್ಲೆಗೆ ಇಂಚಿನ ಪೂರ ಕಾರ್ಯಕ್ರಮಡು ಭಾಗವಹಿಸ್ಯಾರೆ ಒಂಜಿ ಅವಕಾಶ ದಿಕ್ಕಡು ಮತ್ತು ನಮ್ಮ ಮಾತ ಈ ಕಾರ್ಯಕ್ರಮಡು ಭಾಗವಹಿಸಿನ ನಮ್ಮಲ ಯೋಗ ಉಳ್ಳಾಲ ವಲಯದ ಹೆಚ್ಚಿನ ಸಂಖ್ಯೆಯ ನಿಖಿಲ್ ಮಾತ ಈ ಸಭೆಗೆ ಬೈದಾರೆ. ಖಂಡಿತವಾದ ಇಂಕಲ್ನ ಕೇಂದ್ರ ಸಮಿತಿದೊಟ್ಟಿಗೆ ರವೀಂದ್ರ ಶೆಟ್ರನ ನೇತೃತ್ವಡು ಇನಿ ಈ ಉಪಸಮಿತಿ ನಿರ್ಮಾಣ ಮಲ್ತಿನಿ ಭಾರಿ ಸಂತೋಷದ ವಿಚಾರ. ನಿಖಿಲ್ನ ಸಹಕಾರಡು ನನ್ನ ನಡಪುನಂಚಿನ ಧನ್ವಂತರಿ ಆಗೋಗು ನಿಖಿಲು ಸಂಪೂರ್ಣ ಸಹಕಾರನು ಬೊಕ ಸಲಹೆಯನ್ನು ಎಂಕ್ಲೆ ಕೊರ್ದು ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪರ ಸಹಕಾರ ಮಲ್ಪಡೊಂದು ಅತ್ಯಮೂಲ್ಯವಾದ ಒಂದು ಶಕ್ತಿ ಔಷಧದ ಶಕ್ತಿ ಆ ಗಿಡಗಳು ದಾದಪಂಡ ನಮ್ಮ ದೇಹಡು ಒಲ್ಲ ಒಂಜಿ ರಕ್ತಸ್ರಾವ ಒವೇ ರೀತಿ ಪಡ ತೀವ್ರವಾದ ತ್ವಾರಿಕೆದಲ್ಲ ಒಂದು ರಕ್ತಸ್ರಾವ ಅವನಿತ್ತಂಡ ಆ ಮುಟ್ಟಿದ ಗಿಡನು ಐತ ಇಡೀ ಸಮೂಹ ಬೇರೆ ಸಮೇತ ಐತ ಹೂ ಬೀಜ ಇಡೀ ಗಿಡನು ಸರಿಯಾದ ಕ್ಲೀನ್ ಮಾಡಿದ್ದು ಅವೇನು ಜಜ್ಜಿದು ಐತ ಪೇಸ್ಟನ್ನು ಅರಶಿನದ ಪೊಡಿತೊಟ್ಟಿಗೆ ಮಿಕ್ಸ್ ಮಾಡ್ತದೆ ಒಂಜಿ ವೀಳ್ಯದ ಇಲೆಟ್ ಪಾಡ್ದು ನಮ್ಮ ನೆತ್ತಿಗದಿಂದ ದೇಹದ ವಾಪಾಗೊಟ್ಟ ರಕ್ತಸ್ರಾವ ಖಂಡಿತವಾದ ಅಪ್ಪನೇ ಅವು ಪಾಡ್ದು ಒಂಜಿ 5 ನಿಮಿಷದವರೆಗೆ ಅವು ಆ ರಕ್ತಸ್ರಾವ ಕೊಡೋ ಖಂಡಿತವಾದ ಒಂದು ಈ ಒಂದು ಸಲಹೆಯನ್ನು ಕುಮಾರ್ ಬೇರೆಗೆ ಸುಮ್ಮನೆ ಸಂದಾಯ ಮಾಡ್ತದ್ದು ಹೇಳಿದ ಈ ನಮ್ಮ ಕಾರ್ಯಕ್ರಮಗಳು ಶ್ರೀಯುತ ಸಂತೋಷ್ ಕುಮಾರ್ ಗೋಲ್ಯಾರ್ ಅಧ್ಯಕ್ಷರೇ ಮಂಗಳೂರು ಬಿಜೆಪಿ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ಬಿಜೆಪಿ ಬೇರೆಗೆ ಮಾತನಾಡುವ ಸಮಿತಿಯ ಕಾರ್ಯಾಧ್ಯಕ್ಷರಾಗಿರುವಂತಹ ಶ್ರೀ ಶಶಿಧರ್ ಹೆಗ್ಡೆ ಇವರಿಗೆ ತುಂಬ